Panchami ಬಿಂಡೆದ ಪೇರಿಗೆ ಒಲಿವುನ ಪುಂಚದ ಮಾಣಿಕ ನಾಗರಾಜ ಪುಂಚದ ಮಾಣಿಕ ನಾಗರಾಜ ಕೊರಿಂದ್ರವತನ ಪಡ್ಡೆ ಮಂಜೋಲು ಪಿಜೆ ಎದ್ದಂತ ಉಂಡು ಮಂಜಲ್ ಉಂಡು ಮಂಜಲ್ ಉಂಡು ಮಂಜಲ್ಲ ಅಟಿಲ್ದ ಕೋಣೆಡುಂಡು. ಪರಪೇರ್ನ ಯಾನು ಪರಪೇರ್ ನೀರು ಪರಪೇರ್. ಒಂಜಿ 50 ರೂಪಾಯಿಗೆ ನರಕ. ಮಂಜು ಮಂಜು ಯಾನು ಸಂಜು ಮಂಜು ಮತ್ತು ಸಂಜು ಹುಚ್ಚು ಇಡಿಯಲೆಂದು ಬರೆದಾಯಿತು ನಿನ್ನ ಅಮ್ಮ ನಿನ್ನ ಅಮ್ಮನು ಮೋದಿ ಕಾಸ್ತಾಯ. ನಮ್ಮ ಒಂಜಿ ಮಾತರ ಸೇರ್ದೆ ಒಂಜಿ ಹುಚ್ಚುದ ಸಂದರ್ಶನ ಮಾಡು ಬಂದ ಹುಚ್ಚು ಎಂಚಾಪುಡು ಆ ಜನಕ್ಕೆ ಹುಚ್ಚು ಎಂಚಾಪುಡು ಕೇಳ್ಕ. ಎಂಕಲ 25ನೇ ವರ್ಷದ ಬೊಳ್ಳಿ ಪರ್ಬದ ಒಂಜಿ ಸಂಭ್ರಮ. 12 ತಾರೀಕಿಗೆ ಪುರಭವನೋಡು ಮಲ್ಲ ಮಲ್ಲ ಕಾರ್ಯಕ್ರಮ ಮಾತ ಉಂಟು. ನಿಗಲು ಪುರಭವನೋಡು ದಿಂದ ಹುಚ್ಚು ಬರುವ ಪಾಂಬುಚಾಮಿ ಪಾಲು ಕೊಡಿ ಪಾಲು ಕೊಡಿ ಕೊಡಿಯೇ ಕುಡಿಕ ಮಾಟೆ ಕುಡಿಕ ಮಾಟೆ ಕುಡ್ಕ ಮಾಟೆ ಎನ್ನ ಪಣ್ಣುವೆ ಮರ್ಯಾದೆ ರುಳಾಯ್ಬೋಡು. ದೇವಸ್ಥಾನಡು ತುಳೆ ದೇವಸ್ಥಾನದ ಪೋಣ ಗಡಿಗಿಲ್ಲ ಆ ದೇವಸ್ಥಾನದ ದ್ವಾರೋಡು ಬಾಕಿಲ್ದು ಹುಚ್ಚುದ ಚಿತ್ರ ಉಡ್ಪತೆ ಒಂದೊಂದು ಅಲ್ಪ ಅಲ್ಪ ಉಂಡು ಹೌದಾ ಬೇರೆ ಆ ಪೂಜೆ ಮಲ್ಪನಗ ಆ ಗಂಟೆಡು ಹುಚ್ಚುದ ಜಡೆ ಪುಂಡು ಹೌದೇ ಆ ತೀರ್ಥದ ಚಮಚಡು ಹುಚ್ಚುದ ಜಡೆ ಆರತಿಡು ಹುಚ್ಚುದ ಜಡೆ ನಾನತ ಜನಾಂಗದ್ದೇನು ತೆರಿಯೋನಾಡು ಆ ನಾಗನ ನೆನಪಾವುಡು ಮಾತಾರೆ ಅಪಗ ಅಪಗಂದು ನಾಗನ ಭೂಮಿ ನೆನಪಾವಡುದು. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಹುತ್ತದಿಂದ ಎದ್ದು ಬಂದು ಭಕ್ತರನ್ನು ಕಾಯುವಂತ ನಾಗರೂಪ ಧರಿಸಿ ಬಂದ ಸುಬ್ರಹ್ಮಣ್ಯ. ಹುತ್ತದಿಂದ ಎದ್ದು ಬಂದು ಭಕ್ತರನ್ನು ಕಾಯುವಂತ ನಾಗರೂಪ ಧರಿಸಿ ಬಂದ ಸುಬ್ರಹ್ಮಣ್ಯ. ಶೂರನೀತ ಶೂರಧೀರನೀತ ಶೂರನೀತ ಶೂರಧೀರನೀತ ಸ್ವಾಮಿ ಸ್ಕಂದ ಸ್ವಾಮಿ ಗತಿ ನೀನೆ ಎಲ್ಲೇ ಸುಬ್ರಹ್ಮಣ್ಯ ಸ್ವಾಮಿ ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯ ಕುಕ್ಕೆ ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯ ಸ್ವಾಮಿ ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯ ಕುಕ್ಕೆ ಸುಬ್ರಹ್ಮಣ್ಯ ಕುಕ್ಕೆ ಸುಬ್ರಹ್ಮಣ್ಯ ಕುಕ್ಕೆ ಸುಬ್ರಹ್ಮಣ್ಯ. ಪಂಚಮಿ ಗಿಣಡೆದ ಪೇರಿಗೆ ಒಲಿವುನಾಯ ಪಂಚಮಿ ಬಿಂಡೆದ ಪೇರಿಗೆ ಒಲಿವುನ ಪುಂಚದ ಮಾಣಿಕ ನಾಗರಾಜ ಪುಂಚದ ಮಾಣಿಕ ನಾಗರಾಜ. ಎಂಚಿನ ಮೈಮೆನು ಎಂಚಿನ ಪುಣ್ಯನು ಎಂಚಿನ ಮೈಮೇನು ಎಂಚಿನ ಪುಣ್ಯನು ಪುಂಚದ ಕಾರ್ಣಿಕ ನಾಗರಾಜ ಪುಂಚದ ಕಾರ್ಣಿಕ ನಾಗರಾಜ. ಪಂಚಮಿ ಗಿಡದ ನಾಗರಾಜ ಪುಂಚದ ಮಾಣಿಕ ನಾಗರಾಜ ಪುಂಚದ ಮಾಣಿಕ. ಬಚ್ಚಿ ಪರತ್ತು ಪರತ್ತು ಬಚ್ಚಿ ಮರತ್ತುಂಡ ಅತ್ತೆ ಪರತ್ತದು ಪರತ್ ಅಪ್ಪ ಒಂಚೂರು ಕುಳ್ಳುದು ಆತರ ಕಲ್ಲು ಏನೊಂದು ಜನ ನಾಗರಾಜತಿ ನಾಗರಾಜಿ ನಾಗರಾಜೆ ಇದು ನಾಗರಾಜನ ಬಗ ನಮ್ಮ ನಾಗರಾಜಿ ಆ ನಾಗರಾಜತ್ತು ಮಗ ಸರ್ಪ ನಾಗರಾಜೆ ಹುಚ್ಚು ಯಾನ್ ಎನ್ನ ಸ್ಥಿತಿ ಓಡಿಗೆತ್ತಿನ ಕೇಂಡ ಯಾ ನಾನು ಯಾನೇ ಹುಚ್ಚು ಒಂದು ಪನ್ಪವ್ ನಾಡಿ ಉಂಟೆ ದಾಲ ದಾಲ ತೀರುಚಿ ಹುಚ್ಚು ತೋಟಡೆ ಪರತ್ತೊಂದು ಹತ್ತಿನಿ ತೋಟಡೆ ಪರತ್ತೊಂದು ಹತ್ತದು ಮುಳ್ಳಾಕದುಂತುನಿ ಬಚ್ಚಿನ ಹುಚ್ಚು ಬಚ್ಚಿನ ಹುಚ್ಚು ಹೆಚ್ಚಿನ ನಾಟಕದ ಉದಾರ ಕೋಪುಡು ತುಚ್ಚು ಹಾ ಅಬಕ ಇದು ಈತು ದಟ್ಟಿ ಹೆಚ್ಚು ಗೊತ್ತುಂಡ ಅಂದಪ್ಪ ಓ ದೇವರೇ ಎಂಕಲಜ್ಜಿ ಪರಿಸ್ಥಿತಿಯೇ ಒಯ್ಟೆ ಬಾರ್ಲ ಗೊತ್ತುಜ್ಜಿ ತೋಜಿ ಬಿಟ್ಟು ಕಲ್ದಕ್ಕೆ ರಾಡು ಉಚ್ಚು ಬತ್ತನು ಉಚ್ಚು ಬತ್ತನು ತೋಜಿನ ದೇವಕ ಬಕ ಬಂಜಿದಲ್ಲ ತಿನ್ನೊಚ್ಚ ಖಾಲಿ ಪುಂಚೋಡ್ ಜೊತೆ ಓಡೋಣ ಬಕ ಸತ್ಯ ಹುಚ್ಚು ದೇಬೇರ್ನಾಚ ದೇಬೇರ್ನಾಚ ಹುಚ್ಚು ಗೊತ್ತಾಪಿಜ ದಾಲಜಿ ಬಚ್ಚಿದ ದಾಲಜಿ ಬಚ್ಚಿದ ದಾಲಜಿ ಉಂಡ ತಿನ್ನಂದೆ ಒಂಜಿ ವಾರ ಮುರಾಣಿ ಮೂಜಿಕೆ ತೆತ್ತಿ ತಿಂತೀನಿ ಏರ ಏರ ಪುಂಚ ಕಲ್ಲದಿತ್ತೇರ ಕಲ್ಲದಿತ್ತಿನತ್ತಿ ಪುಂಚದ ಉಲಾಯಿ ಪೋದಾತದ ಪಿದೈದೇರ ಕಟ್ಟೆ ಕಟ್ಟದನಿ ಇಂಚಿನ ತಿಂದಿರಿ ತೆತ್ತಿ ಇಂದು ಅಣ್ಣ ಇಂಚಿದ ಹುಚ್ಚು ಆಣಿದತ್ತವು ಅದತ್ತು ಅವು ಕೆತ್ತಿ ಅವು ಸುಳ್ಯದ ಅವು ಸುಳ್ಯದ ಊರ್ದ ಇಂಚಿದಾವೆ ಆಡೆ ಬಾರಿ ಬಂಗಾಪುಡಿ ಇಂಚಿನಲ್ಲ ಬದುಕುಲೆ ಬಂಗಾಪುಣ ಬಿಚ್ಚದಿಲ್ಲ ಅಂಚತ್ತು ಬುಕ್ಕ ಪೋನ ಅದಿಕ್ಕ ಅಂಚದಲ್ಲತ್ತು ತುಲೆ ನರಮ್ಮನೆ ಕಂಡ ಒಂಜಿ ಸ್ವಾತಂತ್ರ್ಯ ಉಂಡು ಓಲ್ಲ ಪೋಲಿ ಎಂಚಿನಲ್ಲ ತಿನ್ನೊಲ್ಲಿ ದಾದಲ್ಲ ಮಲ್ಪೋಲಿ ಎಂಕ್ಲೆ ಊರು ಅಂಚೊಂಡಿ ದಾನೆ ಪೋಂದ ಇಡೀ ಊರು ಪೋಪರ್ ಪೋಪ ಆಡೆ ನರಮ್ಮನ ಬುಡು ಪೂಜಾರಿ ಇಂದು ಒಯ್ಟೆ ಮಾತ ಪೋಪರ್ ಮನೆ ಒಯ್ಟೆ ಮಾತ ಪೋಪನ್ನ ಇನ್ನೇ ನರಮ್ಮನ ದುಂಬುದ ಹಿರಿಯ ಅಕಳು ನರಮ್ಮಣ್ಣ ಅಕಳು ಇಜ್ಜಾರ ಅಕಳು ದಾನೆ ಮಲ್ತು ವಾಡಿರು ನಾಗಬಣ ದೈವ ಬಣ ಅಂದ್ ಪೂರ ಮಲ್ತು ವಾಡ್ತಾರ ಅಂದ ಮಲ್ತು ಬಾಡ್ನೆ ಇತ್ತಿನ ನಡಿಗೆ ಪೂಜೆ ಆಲ್ತನೆ ಅವು ದಾಯಗವು ಪ್ರಕೃತಿ ಒರಿಯೋಡು ಬೊಕ್ಕ ಪ್ರಕೃತಿನೇ ನಂಬುದು ಬದುಕುನ ಜೀವರಾಶಿಲು ಒರಿಯೋಡು ಪಂಡ ಎಂಕ್ಲಲ್ ಒರಿಯೋಡು ಇತ್ತದ ಅವಸ್ಥೆ ನಿಕ್ಲನೆ ಭೂಮಿ ಆತ ಮಾರಾಯ ಭೂಮಿ ನಾಗಭೂಮಿ ಸರ್ಪ ಜಡೆ ಪುಂಚದ ಮಣ್ಣು ಪಂಚವರ್ಣ ಪಂಚವರ್ಣ ಇತ್ತ ವರ್ಣದಾತ ಪಂಚವರ್ಣ ಬಿಡ್ಲಿ ಎನ್ನ ಮೇಯ್ತುಲಿ ಈ ವರ್ಣದಾನೆ ಮಂಜಲ್ ಮಂಜಲ್ ಇತ್ತೆ ತುಂಬ ಮಂಜಲ್ ಇತ್ತೆ ಅವಲ್ ಪಂಜ ಎಂಕ್ಲ ನಾಗಬನನ್ನು ಪೂರಾ ಸುತ್ತ ಗುಂಡಿದೆತ್ತದ ಮಾತ ಮಲ್ತದೊಂಜಿ ಕಟ್ಟೆ ಮಲ್ತೇನೆ ಆ ಕಟ್ಟೆಗೊಂಜಿ ಎಂಚಿ ಸಾವುದ ಖಾರದ ಪೊಡಿ ಪೊಯ್ಯದೊಟ್ಟು ಮಾಡ್ದಿನಿ ಕೆಂಪು ಕಲ್ಲುದ ಪೊಡಿಲದೆಲ್ಲ ಮುಂಚಿದ ಒಟ್ಟು ಎತ್ತವು ಕೆಂಪುದ ಒಂಜಿ ಇಂಚಿನ ಪೊಡಿ ಬೊಕ್ಕ ಕಲ್ಲು ಕೆಂಪು ಕಲ್ಲದ ಪೊಡಿ ಇಜ್ಜ ಐನ ಪೂರ ಪಾಡ್ದ ಅವು ಮಿಶ್ರ ಆದ್ ಅವು ಧೂಳು ಎಣ್ಣೆ ಮಿತ್ತು ಕುಳ್ಳುದು ಎಣ್ಣ ಬಣ್ಣನೆ ಬದಲ್ದು ನೀ they ಎರಡಲ್ಲ ಪನೊಚ್ಚ ಅಂಚೆ ಇಂಕ ಗುರ್ತದಿಕ್ಕಂದ್ರೆ ಗುರ್ತ ಇಜ್ಜಿಲ್ಲ ತಿಕ್ಕಾದಿತ್ತೆ ಇಂಚಿ ಮಿನಿ ತಿರ್ಗೊಡ್ಚಿ ಇಜ್ಜಿಜ್ಜಿ ಅಂಚೆ ಇತ್ತೆವರ ಸೀದಾ ನೆಟ್ಟೆ ಒಂಜಿ ಸುತ್ತು ಬತ್ತದು ಆ ಬಣತ್ತ ಇಟ್ಟೆ ಪೋದು ಹೊರ ಒಂಜಿ ಗುಡ್ಡೆ ಮುಟ್ಟ ಪೋದು ಹೊರ ಈ ಮುರ ನೀ ಹನ್ನೆರಡು ದಂಚಿ ಪೋತಾನ ಆರು ಬಣ ಇತ್ತು ಆರು ಆರು ಬಚ್ಚ ಆರ್ನ ಸಾವಾಸ ಹೊಡ್ಚಿ ಆರ್ನ ಆರ್ನಲ್ಪ ಒಂಜಿ ಜನ ಬತ್ತದ ಅವು ಗೌಡ ರೇಖೆ ಇತ್ತು ಒಂಜಿ ಜನ ಬತ್ತನಿ ಅವು ಗೌಡ ರೇಖೆ ಐಕಲ ಓಡಿಯೋನಿ ಗರುಡ ರೇಖೆ ಇತ್ತು ಎಣ್ಣೆದ್ರು ಬರ್ರ ಗರುಡ ರೇಖೆ ಅವೇ ಆ ಜನ ಬತ್ತದೆ ನಾನು ಪತ್ತದು ಕೊಣದು ಬುಡ್ತುಡಿ ಎತ್ತದು ನೋಡಿ ಅದಾ ಬರಿಯರತ್ತು ಬಂಗ ಆತದು ಅಂದಪ್ಪ ಆಡ ಒಂಜಿ ಸಂಗತಿಂದು ಏನಾನ ಬುಡ್ನಲ್ಪ ಎನ್ನ ನೇಲಿಯನ್ನ ಎನ್ನ ಒಂಜಿ ಮಗೆ ತಿಕ್ಕಿ ಏರು ಕುಟುಂಬದ ಏರು ಅವು ಪ್ರೈಮರಿ ಪ್ರೈಮರಿ ಅಲ್ಲಿ ಉದ್ದದ ಪೆರ್ಮರಿ ನೀವು ಏ ಬಾವು ಅನ್ಪಾರು ಎಂಕು ಗೊತ್ತುಂಡಣ್ಣ ಏನಿತ್ತೆ ಬಚ್ಚಿದ ಮಾತೇರ್ನು ಮಂಡೆ ಹೆಚ್ಚೋಡು ನೀರು ಬೋಡ ನೀರು ಬರ್ತಿ ಬರ್ತಿ ನೀರೆಂಕ್ಲ ಬೋಡಣ್ಣ ಒಂಚೂರು ಉಂಟು ಆಡ ಪೂರ ಪಾತೆರ್ದು ಬತ್ತನಿ ಓಯ್ ಅವು ನಾಳೆ ಕುದ್ದಿ ಆತು ನೈಟೇ ಬರೋದು ಅವು ಎಂಕ್ ಯಾನು ಹುಚ್ಚು ಎಂಕ್ ಓಲ್ಲ ಬರೋಲ್ಲ ಪೂರ ವಿಮರ್ಶೆ ಆಲ್ಪೇರ ಅಲ್ಲಿ ಬೇರೆ ಯಾನು ಹುಚ್ಚು ನೆನಪದಿಲ್ಲ ನೀರು ಈತು ಪಾತೆ ಗರುಡ ರೇಖೆ ಅವಾಳ ವರ್ಷಗೊರ ಇರ್ಲ ಕುಟುಂಬದಾಡೆ ಪೋಪುಜಾರ ಪೇರ್ ಮೈ ಪೇರ ಬೊಕ ಈರ್ನ ಕುಟುಂಬದಲ್ಲಿ ಪೊಂಜಿ ದೋಚ ದೋಚ ಈರ್ನ ಕುಟುಂಬದ ಮೂಲ ಬನ್ನಟ್ಟೊಂಜಿ ಹುಚ್ಚು ತೂತಾರ ಇರು ಇಜ್ಜಪ್ಪ ಅವು ಏರು ಹೌದು ಏರು ದಿಕ್ಕುಜಿ ತು ಏರು ದಿಕ್ಕುಂಡು ಈರೆ ತಿಕ್ಕಂದವು ಅವಳೆನ್ನ ನೇಲಿಯಪ್ಪನ ಕುಟುಂಬದ ಊರು ಅವಳೆಪ್ಪು ಅಂದ ಎಂಕಲ ಸಂಸಾರ ಬಾರಿ ಮಲ್ಲೆಂಡು ಓಹೋ ನೆಂಬೆರೆ ಒಂಜಿ ಸುತ್ತು ಬತ್ತದ ಬುಕ್ಕ ದಿಕ್ಕು ಏನು ಪಿದಾಡು ಅಂದ ದಾಲ ತಿನಂದೆ ಮುಳು ತಡೆಪುಜಿ ದಾಲ ಅಂತ ಒಲೋ ಒಂಜಿ ಪರಿಮಳ ಬತ್ತಲೆ ಕಾಪುಡು ನೆಟ್ಟೇರ ಪೋಪೆ ದಾಲ ತಿಕ್ಕುಡ ತುಪ್ಪೆ ಅಬ್ಬ ಅತ್ಯ ನಿಕ್ಲಿಗೆ ವಾಸನೆ ಗೊತ್ತಾಪುಡ ವಾಸನೆ ತಾಪುಡು ವಾಸನೆ ತಾಪು ಕಣ್ಣು ತೋಜುನ ಕಣ್ಣು ತೋಜು ಜಿಂದಿ ಕಣ್ಣು ಪುಕ್ಕಡೆ ತೋಜುಂಡು ಪನ್ಪುಣೆ ಆತಿ ಎಂಕ್ಲ ಸರಿಸೃಪಾತ ಎಂಕ್ಲ ಒಂಜಿ ಅಂದಾಜಿಗೆ ಕೆಬಿಕ್ ಶಬ್ದ ಕೇಂಡು ಈ ನೆಲಕ್ಕಿಂಚ ಊರೋಂದು ಪಾತೆ ಕಂಪನ ಆ ಕಂಪನನು ಪತ್ತೊಂದು ಪೋಪಿನಿ ಸಭಾ ಕಂಪನ ಅತ್ತ ಸಭಾ ಕಂಪನ ಎಂಕಿತ್ತೆ ರನ್ನಿಡ್ತಕ್ಕ ಜೋರು ಕಂಪನ ಶುರು ಆಗ್ತದೆ ಅವು ಪಂಡ ಓಳ್ಳೆ ಏರ್ಲ ಕಲ್ದಕ್ಕ ಬೇರೆ ಪುಡಿಗೆ ನೇಪಣಿ ಅಂಚ ಆ ಕಂಪನದ ಅಂದಾಜಿಗೆ ಪೋಪುಣಿ ಬೊಕ ಎಂಕ್ಲು ನಿಜವಾದ ತುಚ್ಚುಜ ಎಂಕ್ಲು ತುಚ್ಚುನೆ ಆಪ ಅತ್ತತ್ತು ಎಂಕ್ಲು ತುಚ್ಚುನೆ ಆಪ ಎಂಕ್ಲಿಗೆ ಬೇನೆ ಅಂಡ ಅತನ ಅಲ್ಪ ಅವರ ಜಿಬುಕ್ಕ ಅನ್ಪುಜ ಅಪ್ಪಗ ಪೋಡಿಗೆ ಅಣ್ಣಗ ಎಂಕ್ಲು ಇಂಚ ತುಚ್ಚಿದ ಪೋಪುಡಿ ನನ್ನ ಬದುಕಿಯರ ನಿಮೂರ್ತಿ ಆ ಇಜಿನ ಎಂಕ್ಲು ಬಜಿ ಪಾಪ ಎಂಕ್ಲು ಏರ್ನ ರಗಳೆಲ್ಲ ಪೋಪುಜ ಬೊಕ ಸುಣಿಪುಳ್ ನಂಚನಿ ಎಂಕ್ಲು ಸುಣಿತ್ತನ ಉಳ್ಳ ಈಸ ಎದುರು ತಿಕ್ಕೇಂಡ ಪೋಯೆ ಮಗೆ ಸುಣಿಪುಣೆ ಸುಣಿಪುಣ ಅಂಡ ಸುಣಿಪುಣೆ ಅಚ್ಚ ಉಶ್ Bush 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 ಎಂಕಲ್ನ ಎಂಕಲ್ನ ಉಶ್ ಬುಷ್ ಬೇತೆ ಅವು ಬೊಲ್ದು ತೊಚ್ಚು ಅಂಚ ಪಕ್ಕನೆ ಅಣ್ಣ ಮರಳು ಮಾತಾಡ್ಚು ಬೇರೆ ಎಂಕ್ ತಡೆಪುಜಿತೆ ಹೊರ ಪೋತು ದಬ್ಬುದೆ ತೊನ್ಕೊಂಡು ನಾವು ಬಾತ್ ಬಡ ಅವು ಪಂಚಮಿ ಗಿಳಿದ ಪೇರಿಗೆ ಬೋಲಿವುದ ಉಂಚದ ಮಾನಿಕ ನಾಗರಾಜ ಉಂಚದ ನಾಗರಾಜ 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 ಯೋಗರಾಜಿನಿ ಗುರು ಕಾತೊಟ್ಟು ಯೋಗರಾಜಿ ಯೋಗರಾಜನಿ ಊರು ಕಾತೊಟ್ಟು ಯೋಗ ನರಮಣಿ ಕಾಯೋ ನಿಲ್ದಿದೆ ಯೋಗ ನರಮಣಿ ಕಾಯೋ ಪಂಡಿತ ಭಾಗ್ಯವಂತಿರಿ ಆದಿ ಪೋತಿರಿ ಭೋಗ ಭೂಮಿಡಿಲಾಯೇ ಯೋಗರಾಜನಿ ಮೂರು ಕಾತೊಟ್ಟು ಯೋಗ ನರಮಣಿ ಕಾಯೋನೆ ನಮಸ್ಕಾರ ನಮಸ್ಕಾರ ನಿಕ್ಕದಲ್ಲ ಬಿಡ್ತಿಗೆ ಕೊರ್ಪುಜಿಂದ ಬಂತನ ಮಾರಾಯ ಇತ್ತಿನ ಪದಕ್ಕೂ ಇಡೀ ನಳಿಪೋತ ಅಂಚತ್ತವು ಎಂಕಲ ಕ್ರಮ ಅಂಚ ಎಂಕಲ ಒಯ್ಯಿನ ಬೇತಕ್ಕಲ ನನ್ನ ಎಂಜರೆಜ್ಜಿ ಎಂಕಲ ಪೋಯಿನವು ಪೂರ ಎಂಕಲ ಅಂಚಿರ ಒಂಜಿ ಮನೋಧರ್ಮ ಆಯ್ಜಿ ಅಂದು ಸ್ತಬ್ಧ ಚಿತ್ರದ ಗಾಡಿ ಉಡುಪುನ ಚಕ್ ಅಂಚತ್ತಿ ಯಾರು ಏರು ಏರು ಚತುಸ್ಸಾಗರ ವಲಯಾಂಕಿತವಾಯಿನ ಚಿತ್ರ ಭರತ ಕಂಡೋಡು ಭರತನ ಕಂಡೋಡು ಭರತನ ಕಂಡೋಡು ಅತ್ತ ಭರತ ಕಂಡೋಡು ಹವಿಯತೋ ರಾಜ್ಯಲುಲ್ಲ ಐಟು ಒಂಜಿ ಮೆರೆಪೆಂಚಿತ್ತಿ ಕರ್ನಾಟಕ ದೇಶ ಆ ಕರ್ನಾಟಕ ದೇಶದ ಉಲೈಪುಣಂ ಚಿತ್ರ ದಕ್ಷಿಣ ಕನ್ನಡ ಕಾಳಿಂಗ ಗೊಲ್ಲೆ ಕಾಳಿಂಗ ಗೊಲ್ಲನ ಅತ್ತಿ ಎನ್ನ ವಿಷಯ ಪಾತಾರ ದಕ್ಷಿಣ ಕನ್ನಡ ಪನ್ಪುಣಂ ಚಿತ್ರ ಜಿಲ್ಲೆ ಮಂಗಳೂರು ಮಂಗಳೂರು ಆತನ ಕುಡಲ ಕುಡಲ ತುಲಿ ಅಂಚ ಕುಡ್ಲಾಡೆ ಬಾರಿ ಪೊರ್ಲುದ ಊರು ಎನ್ನ ಪುದರ್ ಯೋಗರಾಜೆ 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 ಬಂಡ ಈರು ಬೇತ ಆಲೋಚನೆ ಪೊಡ್ಚಿ ಕೆಲವು ಅಂಗಡ್ಡು ಪುರ ದೀಪೇರು ಯೋಗರಾಣಿ ನನ್ನನ್ನು ನೋಡು ಯೋಗ ಬರ್ತದೆ ಎಂದು ಅವುಂದೊಲ್ಲ ಅವತ್ತು ಯೋಗರಾಜೆ ಎಂದು ಎನ್ನ ಪುದರ್ ಏನಕಲ್ಲು ಯೋಗರಾಜೆ ಏನಕಲ್ಲು ಏನೆಕಲ್ಲು ಒಂದೊಲ್ಪ ಗೊತ್ತು ಕಾಂತೊಟ್ಟು ಒಂಡೆ ಕಾಂತೊಟ್ಟು ಬಂದವಿ ಕಾಂತೊಟ್ಟು ಎಂಕಲ್ನ ಬೊಟ್ಟು ದಬುದಾರ್ ಏನೆಕಲ್லுக்கு ಸಂಬಂಧ ಪಟ್ನೆ ಅಂಚ ಆನೆಕಲ್ಲದೆ ಆನೆಕಲ್ಲದ ಎತ್ತು ಮಾರೇರೆ ಏನೆಕಲ್ಲು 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 ಯೋಗರಾಜ ಯೋ ಯೋ ಅಡೆ ಅಂಚ ಹಿರಿಯಾಕಲ ಇರ್ದು ಬಲ್ವಲಿ ಆದ ಬರ್ತದನ ವೆಂಚಿನ ಜಾಗೆ ಪೂರ ನಮ್ಮನೆ ಎತ್ತ ಮಾರ್ಗದ ಒಂಜಿ ಬೇಯಿ ನಮ್ಮನೆ ಓರ ಒಂಜಿ ಮೇಯ ಒಂಜಿ ಮೇಯ್ ನಮ್ಮನೆ ಅಂಚತ್ತು ಮಾರೇರೆ ಒಂಜಿ ಮೇಯ್ತ ಜಾಗೆ ಪೂರ ನಮ್ಮನೆ ಓಡೆ ಮುಟ್ಟ ಮಣ್ಣ ಕಣ್ಣೆ ಕಣ್ಣ ತಾಸ್ತಿಣ್ಣು ಬೇರೆ ಕಂಡಾಟ ಕಂಡಾಟ ಆಸ್ತಿಂಡು ಕಣ್ಣೆಕ್ಕನ್ನಾತ ಆಸ್ತಿಂಡು ಕಣ್ಣೆಕ್ಕನ್ನಾತು ಬಜ್ಜೈ ತೋಟ ದೀತ ತಾರೈದ ದೀತ ಬಾರದೀತ ಬೆತ ಬೆತ ಉಂಡು ನಕ್ಕದೀತ ಮಕದೀತ ದೈ ದೀತ ಆಂಡೆ ಅಂಚ ಇನ್ನಿತ ಒಂಜಿ ಲೆಕ್ಕ ಬಾಡು ಈ ಸರ್ತಿ ಮಲ್ಲಂಜಿ ಫಸಲು ತೋಜುನದಲ್ಲ ಲಕ್ಷಣ ತೋಜ್ ಅಂಚ ಅದು ತೋಟದೊಂಜಿ ಪಜೀರಿಗೆ ತೌಡು ಒಂಜೇ ಪಜೀರ್ನ ಕತ್ತೆರಡು ಕತ್ತೆರ್ದು ಇನ್ನು ಮೂಂಕುದೊಲ ಬಾರ್ದು ಅಕ್ಸಿದೆ ಪರಂಡ ಅವು ಅತ್ತೆ ಪಜೀರ್ ಕೆತ್ತವಡು ಪಜೀರ್ ಕೆತ್ತದು ತಾರೆದ ಮುದ್ದೆಲ್ ಪೂರ ಬುಡ್ಪವಡು ಕಂಗದಲ ತಾರೆದಲ ಅಂಚ ಬೇಲೆ ಒವು ಮಾತ ಬಾಕಿ ಉಂಡು ಮಂಡದು ತೂವಡು ಅಂಡ ಯಾನೋರ ತೋಟದಂಚಿ ಪೋಡು ಈರಡ ಪಾತೆರ್ದು ಯಾನ ಪೊರ್ತು ದೆಪ್ಪನೆರ್ದು ತೋಟದಂಚಿ ಪೋಪಣ ಎದ್ದತ್ತ ಪಂಚಮಿಗಿಲ್ಡೆದ ತೇರಿಗೆ ಒಲಿಯುವ ಕುಂಚದ ಮಾಣಿಕ ನಾಗರಾಜೇ ಕುಂಚದ ಮಾಣಿಕ ನಾಗರಾಜೇ ಎಂತ ಉಂಟು ತೋಟ ತೋಟ ಆಯ್ತು ಕಣ್ಣೆದುರು ತೋದಿಂಚ ಮರಣ ಗರ್ಭಗು ಸೇರು ಕಣ್ಣೆದುರು ತೂದುಂಚ ಮಣ್ಣ ಗರ್ಭಗು ಸೇರು ದುನ್ನ ಬದುಕೆನ್ನಾಡು ಎನ್ನಿದು ಬಲ ಬಲ ಪೂಜೆ ಕಾಸ್ತಾಯ ಬಲ ಎಂಕ ದೊಂಕುವ ಬಲ ಒಡೆ ಅಲ್ಲಿ ಹುಚ್ಚೇನಂತೂ ತಿಳಿಪುನು ತಿಳಿಪುನು ನಿನ್ನ ಬೇಲೆದ ಓಡಪ್ಪೆ ಮಗ್ಗ ಓಡೆ ಕುಡಪ್ಪುನ ಓಡೆ ಎಂದು ಬೋಡೆ ವಿಸನೆ ತೋಜಾಯ್ತು ಪೂಂಟುಂಡ ಒಂಜಿ ಬೊಟ್ಟು ವಿಸ ಇಪ್ಪಂದಾಯ್ತು ಇಡೀ ಇಂಚ ಇಂಚ ತರೆನ ತೀರ್ಥ ಮಲ್ತು ಬೀಲನ್ ಮಿತ್ತು ಮಲ್ತು ಇಂಚ ಕಡೇರ್ನ ಪೂಂಟು ಇಂಚ ಬಾಯ್ದಡೆ ಬಂದಾಗ ಒಂಜಿ ಕೂಲಿ ತೆಪ್ಪು ಅವರ ಬೆಂದಿರ್ದಲ್ಪ ಫೋನಾಗ ಅವ್ರಿಗೆ ಪೂಂಟು ಒಂದಿತ್ತಿ ಹುಚ್ಚುರ್ದಲ್ಪ ಅವ್ರಿಗೆ ಬೊಡ್ಡಿ ಪಾಂಬೆ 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 ಏರು ಪಾಂಬೆ ಏರು ಏರು ಬೇರೆ ಏರ್ನ ಪುದಾರು ನಾಗರಾಜೇ ಓ ನಾಗರಾಜ್ ಕುಮಾರ್ ನಿನ್ನ ಮೆಗ್ಗಿಯವಲ್ಲ ನಿನ್ನ ಪುದರಿಂಚಿನ ಎನ್ನ ಯೋಗರಾಜೆ ಅವು ನಾಗರಾಜ ಅಲ್ಲೇ ರಾಜೆ ಉಂಡು ಎನ್ನ ಪುದರ್ಮಿನಿ ತೂದು ಇರ್ದೀತನ್ನ ಸಾವುದ ರಾಜೆ ಯೋಗ ನಿಕ್ಕಿಜ್ಜಂದನ ರಾಜೆ ಹತ್ತ ಮಾರ್ರೆ ಉಂಡು ಎಡ್ಡಂತರ ಹತ್ತು ಒಂದು ಒಂದು ಕೊರಿಂದ್ರ ಆತನ ಪಡ್ಡೆ ಪತ್ತ ಮಂಜಾಲು ಪಿಜೆ ಎಡ್ಡಂತರ ಉಂಡು ಉಂಡು ಮಂಜಾಲು ಉಂಡು ಮಂಜಾಲು ಉಂಡು ಮಂಜಾಲಲ್ಲ ಅಟಿಲ್ದ ಕೋಣೆಡುಂಡು ಮಾರಿ ಒಂಚೂರು ಪೂಜೆ ಒಂದು ಬರ್ಲ ಅದು ಮಂಜಾಲಿ ಜನ ಹುಚ್ಚುನು ಎಡ್ಡಂತ ತಿಗಲ್ದ ಕಟ್ಟ ಅವಳು ಆ ನಾಗಮ್ಮನೊಂದು ಇತ್ತನೆ ನಲ್ಪ ಪೂರ ಇಜ್ಜಾಂದ ಸಂಕಬಸನ ಕೊಡ್ತಾ ಕಲ್ಲನ್ನು ಪೂರ ಕಟ್ಟುತ್ತಾ ಸಾವು ಕಟ್ಟದ ಅದೇ ಬೇರೆ ನಾಗರಾಜರೇ ಇರ್ ಮೂಂಕುಡ್ದಾಯ ಪಾತಿರ್ನು ಬಾಯಿಡ್ ಪಾತಿರ್ಲಿ ಯಾನು ಹುಚ್ಚುಂಬೆ ಓ ಹುಚ್ಚು ಒಲ್ಪಾಂಡಿ ಹುಚ್ಚು ಮೂಂಕುಡು ಪಾತಿರ್ನು ಒಲ್ಪಾಂಡಿ ಈರ್ನ ಒಲ್ಪಾಂಡು ಮೂಲ ಎನ್ನ ಮೂಲ ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯ ಕಡಬದಲ್ಪ ಸುಬ್ರಹ್ಮಣ್ಯ ಹುಚ್ಚು ಹುಚ್ಚು ಪೋಪನ ವರ್ಷಗರಲ್ಲ ಪೋಪನ ವರ್ಷಗರಲ್ಲ ಪೋಪನ ನನ್ನ ಭಾವನ ಇಲ್ಲುಂಡಲ್ಪ ಅಡ್ಡೆಯವರ ಹೋದು ದಿಕ್ಕು ಸಣ್ಣ ದೇವಸ್ಥಾನ ಬಾರ ಅಲ್ಪ ಏರೇನು ಏರೇನು ಅಲ್ಪ ಅಲ್ಪ ದೇವಸ್ಥಾನ ಎನ್ನ ಮೂಲವು ಎನ್ನ ಕುಟುಂಬದಲ್ಲಿಯ ಸುಬ್ರಹ್ಮಣ್ಯ ಅಂದ ಕಿಕ್ಕಿರ ಬಾರ ಸುಬ್ರಹ್ಮಣ್ಯ ಇಡೇ ಬಂದಾಗ ಈ ಜನ ತರೆ ತರೆದೇ ಸಪುರಾತ ಎನ್ನ ಅಜ್ಜಿಲ್ಲ ಒಂದು ಅಪ್ಪೆಲ್ ಮುಳವ ಮಿತ್ತ ಆ ಜಾಗದ ಬನ್ನು ಟಿಪ್ಪಣೆ ಓಲು ಮಿತ್ತು ತೋಟದಲ್ಲಿ ಅವು ಎನ್ನ ಜಾಗೆ ನಿನ್ನ ಜಾಗ ಏರಿ ಬಣ್ಣ ನಾಗಭೂಮಿ ಇಡೀ ಎನ್ನ ನಾಗಭೂಮಿ ನಾಗಭೂಮಿ ದಾಲಜಿ ನಾಗನ ಸಂಚಾರ ನಾನು ಪಡಿಕೆ ದೀಪಡಿಗೆ ಪಂಚವರ್ಣದ ಪುಂಚದ ಮನ್ಯ ಪಡಿಕೆ ಕಲ್ಲು ಪಡಿಕೆ ಪಟಿ ಪಟಿಕ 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 ಇದು ಸಾದಿ ತಪ್ಪವೆ ಈ ಅನ್ನಾಡ ಪುರ ಇರ ಪೆದಂಬರ್ಚಿ ಉಚ್ಚುವರೆ ನಾಗದೋಸ ಕಟ್ಟ ನೋಡ್ತೀನಿ ನಾಗದೋಸೆ ಎಂಚಿನ ಎಡ್ಡಂತನ ಉಚ್ಚುದಲ್ಲ ಅತ್ತ ಕರ್ಪು ಕಪ್ಪುಂಡು ಕಪ್ಪು ಅಪ್ಪ ಆತನಿಯ ಬೊಕ ಮಂಜೋಲ್ ದಾನೆ ಇಜ್ಜ ಮಂಜೋಲ್ ಪೋತುಡು ಮಂಜೋಲ್ ಪೋತುಡು ಮಂಜೋಲ್ ಪೋತುಂಡ ಅವಳು ಉಲಾಯಿ ಮೂಜಿ ಮೂಜಿ ಕರಂಡೆ ಒಂಚೂರು ಪೂಜೆ ಒಂದು ಹೊರಡು ಪೂಜೆ ನೆಚ್ಚಿನ ಸಾವನು ಮೂಜಿ ಬಣ್ಣ ಹೊರದು ಅರ್ಪುಣ್ಣ ಬಣ್ಣ ಅರ್ಥ ಪೂಜಾ ಓ ಬದುಲ ಭೂಲೋಕದ ಸಾವಾಸ ಮನುಷ್ಯ ನೆಕ್ಕೊಂಜಿ ಮರ್ದಾರೆ ಪೊಡಿ ಯಾನು ಬೊಕ ನಿನ್ನ ಲೆಕ್ಕ ಮರ್ಲೇರ್ನ ನಡು ಟಿಪ್ಪುನ ಎಂಚ ಪಾತೇರುಡ್ಯ ಯಾನು ಬ್ರಾಣೇರ್ನ ಅಗ್ರಹಾರಗು ಪೋಂಡೆ ಏತು ಖುಷಿಯ ಪಡುವತ್ತುಂಡಿ ಅವಳು ಸಂಸ್ಕೃತ ಪಾತೇರ್ನು ಎಡ್ಡ ಗೌರವ ಉಂಟು ಮುಗುಳು ಪಡೆಕ್ಕುಳು ಇಂಚಿನೇ ಪಾತೇರು ಎಂಕುಲು ಅತಿ ಮೇರೆ ಈರ್ನ ವಿಷ ಇತ್ತ ಕೊಣಪೇರ ದುಂಬುದ ಲೆಕ್ಕನೆ ಇಜ್ಜೆ ನಟ ಇತ್ತ ಜೆತ್ತಿ ಇತ್ತ ಇಚ್ಚಿನೆ ಬೆತ್ತದ ಬೇರೆ ಗುಣ ಇಲ್ಲ ಎಂತ ದಾದ ಜೆತ್ತಿ ಇತ್ತು ಮಾರುನ ಎಂಕ ದಾನೆ ಗೊತ್ತು ಎಂಕ ಉಚ್ಚುದ ದುಂಬೆ ಸಂಭಾಷಣೆ ಆತನ ಆತಿ ಜತ್ತ ಶುರು ಆತ ಓರ ಸಂಭಾಷಣೆ ವಿಷ ಉಂಡೆ ಜತ್ತೋ ಬಲ ಈ ಬರಿಯ ಬಲ ತೀರ್ ನಾವು ಹಾಕೋಲಿಡು ವಿಷ ತುಕೆ ತೂನಗ ತೆಲ್ತಲೆ ಕಣೆ ತೋಜುನು ಮಾರ್ರೆ ಒಯ್ಟ ತುಚ್ಚುನ ಒಯ್ಟಿ ಗಾಳಿ ಬರ್ಪುಜ ಗಾಳಿ ಬರ್ಪು ಈ ದೊಂಕುದು ನಡಿಗೆ ಬೀಲೋಗೆನ್ನ ಎಂಕವು ಒಂಜಿ ತುಂಡು ಎಲ್ಲು ತಿಕ್ಕಂಜಿ ತಿಕ್ಕನ ಅಂದ ಜಾನ್ ಎಂಕವು ಈರುಂದು ದಾನೆ ಗಾಲಿಯೇ ಪೋಪುಜ ಗಾಳಿ ಗಾಳಿ ಓಲೆ ಪೋಪುನ ಮಾರೆ ಎಂಕುಲು ಗಾಲಿಯೇ ತಿನ್ಪುನತ್ತ ಅಂದು ಪಾತೆರ್ರ ಪೂಜ ದಮ್ಮೊಟ್ಟುನ ಬೊಕ ನಿಂದೆ ಕುರೆಪ್ಪುಣ್ಣ ಪಾತೆರ್ನತ್ತ ತೋಜುನ ಉಲ ಹಿಡಿದು ತೋಜುನ ತೋಜುನ ಪಾರ ಉಡಾದ್ರ ಪರತೊಂದು ಪಾರ ತೋಜುನ ತೋಜುಡ್ಯ ಪಾರ ವಿಷಕ್ಕೆ ಎಂತ ಉಂಡು ಈರ್ನ ಬೊಟ್ಟುಗು ಒಂಜಿ ಬಿಂದುಗು ಎದ್ದೆಂತನ ಹುಚ್ಚು ಮಾರ್ರೆ ಎದ್ದೆಂತನ ಹುಚ್ಚು ನೆಕ್ ತೂವರ ದಿಕ್ಕುನ ಒಂದು ಇತ್ತೆ ನೆಟೆ ಬತ್ತವನಿಂದ ಬಂದ ಒಂದು ಏಪಗಳ ಆಪತ್ತ ಆಪತ್ತಿ ನೆಕ್ಕೊಂಜಿ ಮರ್ದು ಮಲ್ಪುಣ ಮಲ್ಪುಣ್ಣ ಮಾತ್ರ ಬರ್ಪೇಡ ಇತ್ತ ಉಂಟುಲೆ ಬರ್ಪೆ ಉಚ್ಚುವರೆ ಉಚ್ಚುವರೆ ಉಚ್ಚೇರೆ ಉಚ್ಚೇರೆ ಬರ್ಲೇರೆ ಉಂತುಲೆ ಒಂಚೂರು ಉಂತುಲೆ ಯಾನೊಂಚೂರು ಪೋದು ಬರ್ಪೆ ಅಲ್ಲಿ ನಿನ್ನೊಂದು ಕುಟುಂಬದಲ್ಲಿ ಕಾತುಲೆ ತೋಟೋಡಿ ತಿರ್ಗೊಂದಿಪ್ಪಲೆ ಬರ್ಪೆ ಪಂಚಮಿ ಗಿಡದ ತೇರಿಗೆ ಒಲಿಯುವ ಪುರುಷದ ಮಾನಿಕ ನಾಗರಾಜ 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 ಮಿತ್ರದ ಲೋಕ ಪಂಪಿ ಸತ್ವನು ತೆರಿದಿನೇರಿ ಒತ್ತುಡು ಬದುಕು ನಾವೇ ಸತ್ಯೋಗು ಮಲ್ಲ ಪುದರು ಮಿತ್ತುದ ಲೋಕ ಪಂಪಿ ಸತ್ವನು ತೆರಿದಿನೇರಿ ಒತ್ತುಡೆ ಬದುಕು ಪಂಪಿ ಸತ್ವನು ತಿಳಿದಿನಾರು ಮಿತ್ತೂರ ಮಂಜು ಪಂಪಿ ಬತ್ತೂರ ಬಲಬು ಬೆಂಟಿ ಮಿತ್ತೂರ ಮಂಜು ಪಂಪಿ ಬತ್ತೂರ ಬಲಬು ಬೆಂಟಿ ಬತ್ತರಿ ಬರು ಬನೆ ನಾಗನ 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 ರಾಗಿದ ಮಣ್ಣಿ ಆಯ್ತಲ್ಲ ಓಡೆ ಉಲ್ಲಕ್ ಮಲಯಾಳದ ಹುಚ್ಚು. ನಮಸ್ಕಾರ ನಮಸ್ಕಾರ. ಬೇರೆ ನಿಕಲ್ ಗುರ್ತಾ ಮಂಜು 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 ಯಾನ ಸಂಜು ಮಂಜು ಮತ್ತು ಸಂಜು ಹುಚ್ಚು ಹಿಡಿಯಲೆಂದು ಬರೆದಾಯಿತು ನಿನ್ನ ಅಮ್ಮ ನಿನ್ನ ಅಮ್ಮನು ಮೋದಿ ಕಾಸ್ತಾಯ ಅಮ್ಮ ಅಮ್ಮನು ಅಮ್ಮೆರ ಸುದ್ದಿ ಬಾತಾರನು ಜಾಗೃತೆ ತರೆಗೂ ಜಲ್ದೆ ಪಾರಾಪಜ ಮಾರ ದಾದೆ ಅಯ್ಯೋ ಹುಚ್ಚುಲು ಪೋಡಿಜ ತರೆಗೂ ಜಲ್ದೆ ಆಹಾ ಅಂಚ ದಾಯ್ತ ಮಾರೆ ಮುಂಡೆ ಉದ ಬಲ್ಲೆದಲೆ ಕಲ ಬಲ್ಲೆತ್ತ ಕೆಲ ಹುಚ್ಚು ಮತ್ತು ಮತ್ತೆ ಪಕ್ಕ ನೂರು ಕೈಲಾಲ್ ಬದು ಕುಡುಪುನು ಅಂಚ ಇನ್ನೇನ ಲುಂಗಿ ಲುಂಗಿ ಹುಚ್ಚು ಪರಪೇರ್ನ ಯಾನು ಪರಪೇರ್ ನೀರು ಪರಪೇರಿ ಒಂಜಿ 50 ರೂಪಾಯಿಗೆ ನರಕ ರಡ್ಡು ಸೇರ್ದು ಚೇಲು ಬಗ್ಗೋದಿಲ್ಲ ಬಚ್ಚುಂಡು ಒನ್ನೆ ಬಚ್ಚುಂಡು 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 ಅವು ಕುಪ್ಪಿದ ಕುಪ್ಪಿಯ ಹುಚ್ಚು ದಿಂಜಾರೆ ಹುಚ್ಚು ದಿಂಜ ಒಂಜಿ ಮಲ್ಲ ಮಿನಿ ಕಾಲಿಂಗ ಸರ್ಪೆ ತಿಕ್ಕೊಂಡು ಒಯ್ತೆ ದಿಂಜ ಬಾರು ನೆಟ್ಟೆ ದಿಂಜ ಅವನು ಐತೆ ಐತ ಗಾಳಿ ದೆಪ್ಪುನು ಬೊಕ ಚೋಲಿ ಮಾತ್ರ ಅವ್ರು ಒಂಜೆ ಹುಚ್ಚು ಒಂಜೆ ಹುಚ್ಚು ದಿಂಜಾರೆ ಇದನ್ನ ಪೋನಾಗ ನೀರು ದಿಂಜಾದೆ ಮಿಶ್ರ ಮಿಶ್ರ ಗಾಳಿ ಅದು ಗಾಳಿ ದೆತ್ತದ ದಿಂಜಾರೆ ಎಂಚಿನ ಹುಚ್ಚು ಎಂಚಿನ ಗಾಳಿದ ಹುಚ್ಚು ಹುಚ್ಚು ಬತ್ತು ನಕಲಿ ಎಂಕಲತ್ತ ಹಿರೇ ಮಂಡೇ ಚದಾನೆ ಅಣ್ಣ ಮಲ್ಲ ಹುಚ್ಚ ನಂದಿ ಆಯ ಪಾಡ್ನಜ್ಜ ಆಯ್ನ ಇಜಾರ್ ನಿಜಾರ ಅವನು ಆಯ್ತ ಕಾರ್ ಕಟ್ಟು ಕಟ್ಟು ಓಲ್ಡ್ ಹುಚ್ಚು ಉಂಡಿ ಹುಚ್ಚು ಏತ ಬರ್ತದ ದುಂಬು ಕೆಲವು ಬರ್ತದ ಅಂದ ಅಂದ ಮಲ್ಲನ ಅದೋತಾನ ಮಲ್ಲ ಮಲ್ಲ ಮತ್ತ ಪತ್ತೊಂದು ಐದ ಅಂದ ಅಂದ ನಂದು ಎಂಕಲ ಅಲ್ಪ ಒಂಜಿ ಮಾರ ಸದಾರ್ಣ ಸದಾರ್ಣ ಉಂಡು ಏತ್ಮಲ್ಲ ಸದಾರ್ಣ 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 ಉಂಡು ಏತ್ಮಲ್ಲ ಏತ್ಮಲ್ಲ ಉಂಡು ಏತ್ ಸದಾರ್ಣ ಒಂಜಿ ಪತ್ಮಲ್ಲ ಉಂಡು ರಡ್ಡುಂಡಾ ರಡ್ಡತ್ತು ಒಂಜೆ ಈತದ್ದುಂಡು ಊರ್ದನ ಊರ್ದನ ಹುಚ್ಚು ಅವು ಕೋರಿ ಎಂಚಿನ ಊರ್ದನ ಎಂಚಿನ ಊರ್ದನ ಗಂಡದನ ಅಂಚತ್ತು ಎಂಜಿನ ಊರ್ದ ನಮ್ಮ ಊರ್ದನಾಂಡ ಎಂಕ್ಲೈತೆ ಈ ಭಾಷೆ ಬತ್ತಿರೊಚ್ಚ ಕೇರಳ ದಂಡ ಮಲಯಾಳ ಬನ್ನೋಡು ಹಾಕೊಂಡು ಮಹಾರಾಷ್ಟ್ರ ದಂಡ ಹಿಂದಿ ಮತ್ತೆ ಎಂಕ್ಲ ಉರಿಪಡಪ್ಪ ನಂಚ ಉರಿಪಡತ್ತೆ ಅವು ಹುಚ್ಚು ಬೊಲ್ಪರ್ದ ಬತ್ತಣ ಮಾತ್ರ ಬಣ್ಣ ನಮ್ಮ ನಮ್ಮ ಅವು ಉಂದೆಟ್ಟು ಕಾಂಡೆದ ಪುಲ್ಯಕ್ಕೆಲ್ದ ಒಂಜಿ ಗಾಡಿ ಉಂಡು ಐಟು ಬರ್ತದೆ ಒಂಜಿ ಸೀತ ಏತು ಬರ್ತದ ಎಂಕದಾನ ಹೊತ್ತು ಯಾನಿತ ತೋಟకు ತಿರ್ಗಾರ ಪೋನಾಗ ತೋಟವ್ರು ತೋಜಿಂಡು ಅಂದ್ರ ನಮ್ಮ ಜಾಗೆದ ಹುಚ್ಚತ್ತು ದಾಯ ಬಂದ ನಮ್ಮ ಜಾಗೆದ ನನ್ನ ನೆರೆದು ದುಂಬೆ ಎಂಕು ತೋರ ತಿಕ್ಕೊರ್ಚ ಈತನಂಟು ತೋರ ತಿಕ್ಕಿಜಿ ಉನ್ನ ಇನಿ ತಿಕ್ಕಿನಿ ಎಂಕ ಆ ಹುಚ್ಚು ಭಯಂಕರ ಪೆದಂಬದ ಹುಚ್ಚು ಮಾತ್ರ ಭಯಂಕರ ಪೆದಂಬದ ಪಿರ ಪಿರ ಹೋಗ್ನ ಪೆದಂಬದ ಹುಚ್ಚು ಪಿರ ಪಿರ ಹೋಗ್ನ ಅಂಚ ತಾವು ಮಲ್ಪುಣ ಕಾಲೇಜು ತುಯ್ಕುಡ್ಲ ಕೂಡ ಪರ್ನೆ ಹಾ ನರಮನೆ ತುಯ್ಕುಡ್ಲ ಕೂಡ ಪರ ಅಂದ ಅಂದ ಅಂಚ ಐನೊಂಜಿ ಪತ್ತೋಡು ಐನ ಒಂಜಿ ಹುಚ್ಚು ಅಂದರು ಒಂಜೇ ಹುಚ್ಚು ಮಾರೆ ಐನ ಆ ಹುಚ್ಚುನು ಪತ್ತೋಡು ಆ ಹುಚ್ಚುನ ಓ ಹುಚ್ಚು ಎಂದು ಗೊತ್ತು ಇರು ಅನ್ನ ಅವು ಎನ್ನ ಹುಚ್ಚು ಯಾನೆ ಪತ್ತು ನೆಂಚ ಎಣ್ಣೆನ್ ಯಾನೆ ಪತ್ತದ ಪ್ರಯೋಜನ ಎಣ್ಣೆನ್ ಬೇತಾಕೊಳ್ ಪತ್ತು ಎಂಚಿನ ಹುಚ್ಚುನು ಎನ್ನ ಜಾಗದ ಹುಚ್ಚು ಅಕ್ಕ ಎನ್ನ ಜಾಗದ ಹುಚ್ಚು ಹಿರೇ ಬತ್ತೆರ ನೆಂಕ್ಲಡಿದ್ರಿ ನಮ್ಮ ಪೋಯ್ಯ ಮಂಜು ಮಂಜು ಪುಟ್ಟ ಮಂಜು ಪುಟ್ಟ ಏರಿ ದಂಡ ಮಗೇನೇರಿ ಅಣ್ಣ ಯಾನ್ ಬಲಾಲ್ದೆ ಬಚ್ಚಿದೆ ಎನೆಗಲ್ಲತ್ತು ಬೆಲಾಲ್ದಾರ ಬೆಲಾಲ್ದ ಅತ್ತೆ ಬಲಾಲ್ದೆ ಅಂದ ಬಚ್ಚಿದೆ ಅಂದ ಬಲಾಲಿ ಬೆಂಡಾಗಿ ಅಣ್ಣ ಅಣ್ಣ ಒಂಜಿ ಒಂಜಿ ಹುಚ್ಚುದ ಉಪದ್ರ ಅಣ್ಣ ಎಲ್ಲ ಯಾನೆ ತಾಯಿನ ಪತ್ತದ ದಾಲ ಮಲ್ಪೊಲಿ ಮಲ್ಪುಣೆ ಕತೆ ಎಲ್ಲ ಸುರುಮು ಪೊಕ್ಕಡಿ ಜನ ನಾಗದೋಸ ಪುರ ಏರು ಕಟ್ಟೋಣ ಅತ್ತೆ ನಾಗರ ಪಂಚಮಿ ಬಿಟ್ಟು ಉಂತ್ಯಾರ ನಾಗರ ಪಂಚಮಿ ಬಿಟ್ಟು ಉಂತಾರೆ ಹುಚ್ಚು ಯಾನ್ ಪನ್ಲೆಕ್ಕ ಕೇಂದ್ರ ಎನ್ನ ಕುಟುಂಬದ ಹುಚ್ಚು ತಿಗಾಲ್ದಾಟಾಗಿ ಮಂಜಾಲ್ ಮಾತ ಪೂಜೆ ಪೋಯರೆ ಬಳ್ಳಿ ಹುಚ್ಚುಗೋ ತೂಡಾಪುಂಡು ಆಕಸ್ಮರಣೆ ಆಪುಂಡು ಇನ್ನು ಮಂಜಾಲ್ ನುತ್ತ ಅಂಚ ಬರ್ಪುನ ಬರ್ಪಿನ ಅಂಚಾವು ಇದು ಈರ್ನ ಮೋನೆಡು ಮಂಜಾಲ್ ಉಂಡವು ಆಕಸ್ಮರಣೆ ಆಪುಂಡು ಬರ್ತದೆ ಬರ್ತದನ ಬರ್ತದ ಕುಪ್ಪಿದಿಂಜಾವ ನಿಕಲ್ನ ಹುಚ್ಚು ವರ್ಪುಣ ಅನ್ನದು ಯಾನು ಮೋನೆಗೆ ಮಂಜೋಲ್ ಬಾಡಂದೆ ಕುಲ್ಲ ರಾಪುನನ್ನ ಓಲು ನುಚ್ಚೋಂಡು ಹುಚ್ಚು ಬಲೆ ಮಿತ್ತಿದ ಲೋಕ ಪಲ್ಪಿ ಸತ್ತೋನು ತೆರಿದಿನೇರು ಒತ್ತುಡು ಬದುಕು ನಾವೇ ಸತ್ಯೋಗು ಮಲ್ಲ ಬುದರು ಮಿತ್ತದ ಮಂಜು ಪಲ್ಪಿ ಒಳಗು ಬಿಂದು ಬತ್ತರು ಬರುವಿರೆ ನಾಗನು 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 ಮಿತ್ತೂರ್ದ ಮಂಜು ಪಲ್ಪಿ ಪತ್ತೂರ್ದ ಈ ಆದಿಂದ ಉಲಾಯಿ ಬರ್ಪಣ ಅತಿ ಎಂಕಲಾದ ಐತ ಉಲಾಯಿ ಬೋಡ ಪರ್ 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 ಪಂಚಮಿಗೆ ಪೇರಿಗೆ ಒಲಿಯುನ ಕುಂಚದ ಮಾಡಿಕ ನಾಗರಾಜೇ ಕುಂಚ ನಾಗರಾಜೇ ಕೆಲವು ಜನ ಕೆರ್ದು ಹುಚ್ಚು ತೂಕೋನ್ ತೂಕೋನ್ ಸಂಜು ಗಾವ್ ಕಿದಾರ್ ತುಳುಟ್ಟು ಬಾಗಿಲಿಯ ಓ ತುಳುಟ್ಟು ನಿಕ್ಕು ತುಳುನಾಡ್ದ ನುಪ್ಪಾಪುಡು ತುಳುನಾಡ್ದ ಪಣವಾಪುಡು ತುಳುನಾಡ್ದ ನೀರಾಪುಡು ತುಳು ಬಗ್ಲಿರ ಸಣ್ಣಿನಿ ಬಗುಲ್ನ ವಿಷಯ ಇಪ್ಪಾಡಿ ಕಡಬದಾಯ ಹುಚ್ಚು ಎಡ್ಡೆ ಉಂಬುಂಡತ ಕಡಂಬಳೆ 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 ಏರಿಯಾ ಇರೋ ಕುಟುಂಬದ IT ಪಂದೆ ಗುಳ್ಳ ಗುಳ್ಳ ಪೋಯಿನೇಟ ಓಕೆ ಹುಚ್ಚು ಹುಚ್ಚು ಇಂದು ಉಂಡ ತಂದು ಇಂದಕ್ಕೆ ಆ ಮುನ ಚೀಲ ಬೊಲ್ಲುನ ಇಸ್ಮಾಲ್ಟ ಬಂಡದು ಗುಬ್ಬಿ ದೀಪ ಅಪ್ಪೋತೀನಿ ಪಾಪ ಒಯ್ಪುನ ಗುಬ್ಬಿ ಬೋತಿನ ಗುಬ್ಬಿ ಗುಬ್ಬಿ ಗುಲ್ಲ ಗುಬ್ಬಿ ಗುಲ್ಲ ನಿನ್ನ ಕುಟುಂಬದ ಏನ ಇಸ್ಮಾಲ್ಟ ಪನ್ ಕಾಯಕು ಎಡ್ಡೆ ಗುಬ್ಬಿ ಗುಲ್ಲ ಬಡಪ್ಪ ಆಣೆ ಬಂತ ಗೊಂದಲ ನಿಕ್ಕೆ ಅಂಚೆ ಅಂದು ಲಲಿತ ಕಲಾರ್ದು ಕೊಣತ್ತರ ಹುಚ್ಚುದಲೆ ಕದೋಜಿದೆ ಉಂದುತ್ತೆ ಓ ಹುಚ್ಚು ಹುಚ್ಚು ಬಂಗಾರ ತುಳು ಮೆಂಕುನ ಕಿಕ್ಕಿಲ್ ನಾಗರಾಜಂಡ ನಾಗರಾಜಂಡ ಹುಚ್ಚು ಅಂದು ವಾ ಜಾತಿ ದಾನೆ ಜಾತಿ ಎಡ್ಡೆ ವಾ ಎಡ್ಡೆ ಎಡ್ಡೆ ಜಾತಿ ಎಡ್ಡೆ ಜಾತಿ ಮಂಜಾಲ ಪುಲ್ಗೆತ ಮಂಜಾಲ ಮಂಜಾಲದ ಪೊಡಿ ಮಾತ ಮಾತಿರ್ಲಿಂತ ಅಲ್ಲ ಮಂಜಾಲದ ತೋಜುನಿ ಲೋಟೆಗೆ ಮಾಡ್ದೆ ಮುಗಿತು ಮಂಜಾಲದ ಪೊಡಿ ಪಾಪ ನಿನ್ನಲ್ಲ ಕೇರೆತ್ತೇರ ಬರಿಕೊಂಡು ದೇರ್ಲ ಕೆರೆಪ್ಪನತ್ತ ಮಾರ್ಲ ಎರಡು ಕಟ್ಟೆ ಕಟ್ಟದು ಕಟ್ಟೆಡು ಪುರ ಎಲ್ಲ ದಿಂಚಾಯಿನಿ ಕಟ್ಟಾದು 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 ಕಟ್ಟೆಡು ಏ ದಿನೇಶ ನಮ್ಮ ಒಂಜಿ ಮಾತರ ಸೇರ್ದು ಒಂಜಿ ಹುಚ್ಚುದ ಸಂದರ್ಶನ ಮಾಡು ಬಂದ ಹುಚ್ಚು ಎಂಚಾಪುಡು ಆ ಜನಕ್ಕೆ ಹುಚ್ಚು ಎಂಚಾಪುಡು ಕೇಳ್ಕ ಇತ್ತೆ ಎಂಕಲ 25ನೇ ವರ್ಷದ ಬೊಳ್ಳಿ ಪರ್ಬದ ಒಂಜಿ ಸಂಭ್ರಮ 12 ತಾರೀಕಿಗೆ ಪುರಭವನೋಡು ಮಲ್ಲ ಮಲ್ಲ ಕಾರ್ಯಕ್ರಮ ಮಾತ ಉಂಟು ನಿಗಲು ಪುರಭವನೋಡು ದಿಂದ ಹುಚ್ಚು ಬರುವ ಅದೊಂಜಿ ರೈತ ಬಗ್ಗೆ ಒಂಜಿ ಬೈಟ್ ಪಾತ್ರ ಬರಿಟ್ ಬರಿಟ್ ಮಾರ್ರೆ ಬೈಟ್ ಮಾತಾಡೋದು ಮಲ್ಲ ಒಂಜಿ ಬರಿಟ್ ಪಾತ್ರ ನಿಗಲೇ ಮರಲ ನಿಗಲೇ ಬಾಸೆ ಜನ ಒಂಜಿ ಅಯ್ಯೋ ನಿಕ್ಲ ಅವಸ್ಥೆ ಎಂಚ ಇರೋ ಸಂಸಾರ ಮತ್ತೆ ಇಂಚ ಜೋಕುಲು ಮದುವೆ ಸುರುತ ಬುಡೆದಿಗೆ ಬಿಚ್ಚ ಇದ್ದಾನ ಅವರಿಗೆ ಈ ತರ ಅಡ್ಡೆ ಬುಡೆದಿನ ಟುಳ್ಳೆ ಬುಡೆದಿಯನ್ನ ಸುರುತಲ್ಲ ಅತ್ತ ಬೊಕ್ಕರೆ ಬುಡೆದಿನ ಪತ ಆತನೆ ಎಂಚಿನ ಅಂದು ಗತಿ ಕೆಟ್ಟದು ಹುಚ್ಚು ಹುಚ್ಚು ಮಗ ಎಂಚಿನ ಎಂಕಲೇಡು ಮದಿಮೆಂಡೆ ಮಾರಿ ಒಂಜಿ ಕೇಂಡನಿಗೆ ನೋಡು ಸಾವು ಬೇಜಾರಾಪುಡು ಮಾರೆ ಕತೆ ಕೇನ್ನಾಗ ನಾಗರಾಜರ ಒಂಚೂರು ಪತ್ತೊಲ್ಲೆ ಎಂಚಿನ ನಾಗರಾಜರಿ ಐಟು ಹುಚ್ಚು ಉಂಡು ಹುಚ್ಚಲು ಎಬೆ ಮರಿ ಮರಿ ಅದು ಮರಿ ಬೊಕ ಈ ಹುಚ್ಚುಂದ ಬೊಕ ಈ ಕೈಕ್ ಇದ್ದು ಮತ್ತೆ ದಾಯ್ತ ಆಭರಣ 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 ಅವು ಉಲ್ಪ ಅಂಗಡಿ ಮುಲ್ಪತ ಉಡುಪಿಡಿ ಅಂಪಣ ಆಟೆಡ್ ಉಂಡು ಉಡುಪಿಡ್ಲುಂಡು ಇಂದು ಹುಚ್ಚು ಅತ್ತೊಂದು ಅರನೆ ಅರನೆತ್ಯ ಹುಚ್ಚು ಮಂಡೆ ಖಾಲಿ ಮಂಡೆ ಇತ್ತಿ ಕೋಳಿ ಇಜ್ಜ ಕೋಳಿ ಎತ್ತದೆ ಹೌದಾನ ಬೇನೇನ ಬೇನೆತ್ತನೆ ಗುರಿ ತಿಂತನೆ ಐದು ಮುಖ ಲವಂಗ ದೀದಿತ್ತನೆ ಆಯ್ತು ಬಾಸೆ ಜನ ಮಾತ ಲವಂಗ ದೆಪ್ಪನ ಕೂಲಿ ಲೊಟ್ಟು ಹೋಯಿನ ಲವಂಗ ದೆಪ್ಪನತ್ಯ ಲವಂಗ ಅತ್ತವೆ ಲವಂಗ ಬಂಡದ ಕೂಲಿನ ಇದನ್ನ ಎದುರ್ದನ ಕಡಂಪರ ಕಡಂಪರೆ ಕಡಂಪರೆ ಅತ್ತಾತ ನಿನ್ನ ಬಾರಿ ಬೇಜಾರುಂಡು ಇತ್ತಿನ ಅಕ್ಲಿ ಪೂರ ದಾಯ ಮರಲುಂದು ಚುಚ್ಚುನ್ಯ ಅಕ್ಲ ಅಕ್ಲ ಯಾನು ಚುಚ್ಚು ಅಲ್ಲ ಎಂಕ್ ಬೇನೆ ಅಂಡ ಮಾತ್ರ ಚುಚ್ಚು ನಾನು ಎಗ್ ಬೇನೆ ಅಂಡ ಎಂಕ್ ಎಂಕ್ ಅತ್ತೆ ಈರು ಸುಬ್ರಹ್ಮಣ್ಯರ್ದು ನಡತೊಂದೆ ಅರ್ಪಣ್ಣ ಇಜ್ಜಿ ಅದು ಮುಂದೆ ಇಮಾನುಡು ಅರ್ಪಣೆ ಇಮಾನ್ ಅಲ್ಪ ಜಪ್ತಿಯರ್ ಜಾಗ ಉಂಡ ಉಂಟುಂಟು ಕುಮಾರದಾರ ಸುದಿಕ್ಕೆ ಜಪಡ ಅದೇ ಈರ್ನ ಓಲು ಮೂಲ ಮೂಲ ಸುಬ್ರಹ್ಮಣ್ಯ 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 ನಮ್ಮ ಹರಿಸರ ಗುರ್ತುಂಡ ಮೇಲೆ ಸುಬ್ರಹ್ಮಣ್ಯ ರವೀಂದ್ರ ಭಟ್ರು ಯಾರನ್ನ ಗೊತ್ತಾರ ರವೀಂದ್ರ ಭಟ್ರನ್ನೆಲ್ಲ ಗೊತ್ತುಂಟು ಆ ಪೇಡು ಮಾಸೆ ಜನ ನಿಖಿಲ್ ದಾದಾ ಆತರ್ಲೆ ಎಂಕಲ ಮೂಲ ಸುಬ್ರಹ್ಮಣ್ಯ ವಣ್ಣಿ ಆ ನಿಗ್ಲೆ ದಾಲ ದೋಸ ವತ್ತದು ಮೂಲ ತಿಕ್ಕ ಕಣ್ಣೋಳು ಕಣ್ಣು ಕಣ್ಣೋಳು ಕಣ್ಣು ಬೆರಿಟ್ಟಿ ಅವಳು ಕುಮಾರ ಪರ್ವತ ಉಂಡತಿ ಐಟು ನಿಕಲನ ಕುಟುಂಬದ ಕ್ಲಿಯರ್ ಉಲ್ಲೇರು ಸುಮಾರು ಜನ ಅಂಬೇರೆ ಸಂಬಳ ಜೋಕುಲು ರೈಟ್ ಅಣ್ಣ ಇರು ಪೋಡು ಪೋಪುಜಿ ಎಡ್ಡೆಡು ಪೋಡು ಇರು ಅಪ್ಪ ಇಜ್ಜಿ ನನ್ನಿಂದ ಒಂದು ಕಣ್ಣ ಪೆಟ್ಟಿ ಉಂಡು ನಮ್ಮ ಪೆಟ್ಟಿಗೆ ಕಣ ಮಲ್ಲ ಪೆಟ್ಟಿ ಆತಲ್ಲ ಪೆಟ್ಟಿಗೆ ಪೆಟ್ಟಿಗೆ ಎಂಜಿನ ಪೆಟ್ಟಿಗೆ ಅವು ಪೆಟ್ಟಿಗೆ ಉಂಡು ಎಂತ ಮಲ್ಲ ಉಚ್ಚನ ಮಲ್ಲ ಕಣಪ್ಪ ಎಂತ ಪೆಟ್ಟಿಗೆನಾ ಮಲ್ಲ ಪೆಟ್ಟಿಗೆ ಉಚ್ಚು ಪಾಡೊಂದು ವಾರ ಉಚ್ಚುನ್ ಪಾಡು ಪಾಯರೆ ಆ ಉಚ್ಚು ಆ ಪೆಟ್ಟಿಗೆ ಈ ಉಚ್ಚು ಪೋಯಿನ ನಾವು ಪತ್ತದ ಮುದ್ದೆ ಅಂತ ತಳ್ಳುಂಡು ಒತ್ತುಂಡು ಮಿತ್ತೂರ ಮಂಜು ಪಂಪಿ ಮತ್ತೂರ ಬಾಬು ಬೆಂಪಿ ಮತ್ತೊಂದು ಪರ್ರು ಬೆನ್ನು ನಾಗನು ನಾಗನು ಮಂಜು ಸಂಜು ಈತ್ ಪಗ್ಗುನತ ಇಂದು ಪಗ್ಗುಜಿ ನನ್ನ ಗಿಚ್ಚಾಗ ಬೊಕ್ಕ ಪೋದು ತಿಕ್ಕಾವಲಿ ಅವಳು ಅಂದ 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 ಪೋದು ತಿಕ್ಕಾಗ ಓ ವಿಚಾರ ಮಾತಾಡ್ರಜ್ಜಿ ಸಂಜು ಆ ಮುಟ್ಟೆ ಒಂಜಿ ಅತ್ತನ ತೂತ ಪೆಟ್ಟಿಗೆ ದೌಲ ಇಲ್ಲ ಬೊಗ್ಗು ಎಣ್ಣೆ ಮೀಂದ ಮುಟ್ಟೆ ನನ್ನ ಹುಚ್ಚುದ ಜಿಡೆ ಮುಟ್ಟೆಗೆ ನುಂಗ್ಯಾಲ್ ಮೀಂದ ಮುಟ್ಟೆನಿ ನಮ್ಮ ಗುಡ್ಲ ಪೆಟ್ಟಿಗೆ ಒಂಜಿ ಕಂಡು ದೋಣತ್ರ ಒಂಜಿ ಹುಚ್ಚು ಪಣ್ಣ ಹೇರತ್ತ ಮಾರೆ ಮುಚ್ಚುಲ ವತ್ತು ಬೇರೆ ಮುಕ್ಕುಲುಂದು ಅಂದಂದು ಅವ ಪಗಪತೆ ಅಣ್ಣ ಬೇರೆ ಅಣ್ಣ ನಾಗರಾಜರೇ ಡಬ್ಬು ಇಷ್ಟಾನು ಡಬ್ಬು ಡಬ್ಬು ಹೋಯ್ಕು ದುಡ್ಡು ಬತ್ತನಿಗೆ ಅವಿತ ನಿಕ್ಲೆ ಹುಚ್ಚು ನಿಕ್ಲೆಗೆ ಅವು ಅವು ಹುಚ್ಚಿ ನಿಂಗ್ಲ ಕಜಿಪು ಅನುಕುನ್ನ ಕಜಿಪು ದುಡ್ಡು ಅಜ್ಜಿನ ಪುಡ ದುಡ್ಡು ಬರ್ಪಾರ ಮತ್ತೆ ದುಡ್ಡು ವಾ ನಮ್ಮ ಪಕ್ಕಡಿ ಜನರೇ ಅತ್ತ ದುಡ್ಡು ಕರಿಯಾರತ್ತ ನನ್ನ ಹುಚ್ಚಿನ ಬುಡ್ಲೆ ಮೂಲ ಬಿಡು ಅಚ್ಚಿ ಅಂಚಿ ಗುಡ್ಡೇರ್ ಬುಡ್ಲೆ ಅಂಚಿ ಎಂಗ್ಲ ಮೂಲೆ ಬಿಡ್ಪುನ ಎಂಗ್ಲೇ ಬದು ಕೊಡ್ಚಾ ಕುಡೋರ ಮತ್ತೆ ಯಾರು ಹೊಡ್ಚಾ ದುಡ್ಡು ಇಕ್ಕಂಡದ ನಂಗೆ ಮಿತ್ತೂರ ಮಂಜು ಪಂಪಿ ಮತ್ತೂರ ಬಲಬು ಬೆಂಪಿ ಮತ್ತೊಂದು ಪರ್ರು ಬೆನ್ನು ನಾಗನು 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 ಮಿತ್ತೂರ ಮಂಜು ಪಂಪಿ ಮತ್ತೂರ ಬಲಬು ಬೆಂಪಿ ಮಿತ್ತೂರ ಮಂಜು ಪಂಪಿ ಮತ್ತೂರ ಬಲಬು ಬೆಂಪಿ ಮತ್ತೊಂದು ಪರ್ರು ಬೆನ್ನು ನಾಗನು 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 പേര് തിക്കണ്ട നിക്ക് പേര് തിക്കണ്ട പേര് തിക്കണ ಬಾರಿ ಬಂಗುಂಡು ಯಾನ್ ಯಾನ್ ಮುರಾನಿ ಬಂದಿತ್ತೆ ಒಂಜಿ ವಾರ ನಗರಂಚ ಮೇತಿ ಅತ ಓಹೋ ಬನತಾಡೆ ಬೇರೆ ಬತ್ತ ಒಂಬಿದಾನೆ ಓ ಬಣ್ಣ ಗೊತ್ತುನಿ ಮುರಾನಿ ಉಚ್ಚು ಬತ್ತ ಪತ್ಯಾರ ಬಾಯ್ತ ಆ ಬಣ್ಣ ತಲ್ಪನಿ ನನ್ನ ಇತ್ತೆ ಇಂಚಿನೆ ದೋಸೆ ಮಾತ ತಿಕ್ಕಂಡು ಏರೆಗ್ಲ ಬೋರ್ಡ್ ಐಕು ಓಡದು ಪಂಚಮಿ ಪರ್ಬ ಪಂಚಮಿ ಪರ್ಬ ನಾಡೊಮ್ಮೆ ಬೊಳ್ಟು ಪೂರ ಊರ ಮಂದಿಗೆ ಬೋನ ಬಂಜಾರ ಊರ ಮಂದಿಗೆ ಬೋನ ಬಂಜಾರ ಪಂಚಮಿ ಪರ್ಬ ಪಂಚಮಿ ಪರ್ಬ ನಾಡೊಮ್ಮೆ ಬೊಳ್ಟು ಪೂರ ಊರ ಮಂದಿಗೆ ಬೋನ ಬಂಜಾರ ಊರ ಮಂದಿಗೆ ಬೋನ ಬಂಜಾರ ಮೂರ್ತ ಭಟ್ರು ಬರ್ಪೇವಂತೀರಿ ಅವು ಎಂಜಿನ ಗೊತ್ತ ನಮ್ಮ ಈ ಓಡು ನಾಗ ಬನ ಹೊಸತ್ತು ಮಲ್ತೇನಿ ಅಂದ ಅವು ಬಂಡ ಒಂಚೂರು ದೋಸೆ ತೋಜಿನಿ ನಮ್ಮ ಆನೆ ಒಂಜಿ ಉಚ್ಚು ಬತ್ತಿ ಆತ ಅವು ಒಂಚೂರು ದೋಸೆ ಉಚ್ಚು ಬತ್ತಿನ ಗರ್ತದ ಉಂದೇನು ಪೂರ ಬೇಲೆ ಅನ್ಪುಣ ಮತ್ತೆ ಐಟೆ ಉಚ್ಚು ಬರ್ತದ ತುಂಬು ಮಲ್ಲ ಪುಂಚೆ ಇತ್ತಂడి ಪುಂಚನ್ ಪೂರ ಗರ್ತ ಎತ್ತನಿ ಅವು ಜೋಕುಲು ಪೂರ ಕಟ್ಟಲೆಗೆ ಪೋಣ ಪೂರ ಪೋಡ್ತೋ ಅಂತ ಐಕ ಪೂರ ಪುಂಚ ಅಂದೆತ್ತದೆ ಏನು ತೋಟ ಏನು ತೋಟ ನಮ್ಮ ತೋಟ ನಮ್ಮ ಬಣ್ಣ ಊರ್ದಕ್ಲೆಗೆ ಪೂರ ಸಂಬಂಧ ಪಟ್ನ ಜಾಗೆ ನಮ್ಮ ಅಂಚಂದು ನಮ್ಮ ಇಂತ ಬೋಡನ ತಿಪ್ಪುನಾಗ ಎಂಚ ಕಾರದ ಒಡಿ ಪೂರ ಪಾಡ್ದು ಲಾಕದ ಒಂಜಿ ಬಣ ಕಟ್ಟದ ಎಂಚ ದೂರ ಇಂಚ ಉಂಡು ನಾಲ್ ಬರೀಟ್ಲ ಪಡಿ ಮೋನೆ ತೋಜುನು ಐನು ಮುಗಿಜ ಐಕ ಐನು ಮುಗಿನ ಐನ ಐನಾರೆ ಮುಟ್ಟ ಪೋಂಡು ಅಂಚ ಆಯ್ತ ಬಟ್ರ್ ಬರ್ಪೇಂಡಿರು ಬಟ್ರ್ ಆರ್ ಇತ್ತ ಇನಿ ಮತ ನಾಗರ ಪಂಚಮಿ ದಾನಿ ಬಣ್ಣ ಪೊಡ್ತುರು ಮತ ಬರ ಇರಂಬೇರೆ ಅವೇ ಅವೇ. ಆರೆಗ್ ಪತ್ತಿ ಇರುವತ್ತೈದು ಕಡೆ ಇಟ್ಟು ಬೇರು ಮೈ ಬೇರೆ ಬರಜ್ಜ ಅವೇ ಅವೇ ಅಂಚಾದು ನಮ್ಮಂತೆ ಕಾಪು. ಆ ಬೆಲೆ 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 ನಾಗದೇವೇರೆ ಸುಗಿ ಪುಗ ಬಾನೋಟು ನಾಗದೇವೇರೆ ಸುಗಿ ಪುಗ ಬಾನೋಟು ಯೋಗ ಒದಗೊಳ್ಳು ಬರ್ತೀನ ದಿನೋಟು ಪಂಚಮಿ ಪರ್ವ ನಾಡೊರ್ಮೆ ಬುಳ್ಪು ಪೂರ ಊರ ಮಂದೆಗೆ ಬೋನ ಬಂಜಾರ ಪಂಚಮಿ ಗಿಂಡೆದ ಪೇರಿಗೆ ಒಲಿಯುವ ಪೂಜದ ಮಾಲಿಕ ನಾಗರಾಜೇ ಪೂಜದ ಮಾಲಿಕ ನಾಗರಾಜ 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 ಜನಕ್ಕಳು ಮಾತ್ರ ಲೈನ್ ಲೈನ್ ಉಂತ್ಲೆ ನಾಲೈನ್ ನಾಲೈನ್ ಜನ ಉಂತ್ಲೆ. ಆ ನಾಲೈನ್ ನಾಲೈನ್ ಜನ ಉಂತಲೆ ಅಲೆ ಅಲೆ ಅವೆಂಚಿನ ಪರಪುರ ಓಯ್ ಗಡಿ ವಿಡಿಯೋ ಪಡ್ತಿ ಗಡಿ ವಿಡಿಯೋ ಪಡ್ತಿ ಎಡ್ಡೆ ನಾಗರ ಪಂಚಮಿ ನಾನು ಉಚ್ಚು ಬರ್ತನ ಎಡ್ಡೆ ಎಡ್ಡೆ ಜೀವಂತವಾಯಿನ ನಾಗೇನೆ ಇನಿ ನಮ್ಮ ಒಂಜಿ ಇದೆ ಬೇರೆ ಮೈ ಪ್ರಾಡಿ ಇಂಕ್ಲ ಮುರಣ್ಣಿ ಪತ್ತದ ಬುಡ್ದು ಅತ್ತ ಸನ್ಮಾನ ಉಚ್ಚುಗು ಸನ್ಮಾನತ್ ಮಾರಿಲೆ ಇದು ಎಂಕಲ ಪರ್ಬತ ಮತ್ತೆ ಬೇತಂಗಿ ಮಾಡ್ತೀನ ಬೇತಂಗೆ ಅತ್ತು ಇದು ಬೊಲ್ದೆ ಇತ್ತು ಪೂರಾ ದಿಕ್ಕಲ ಮಂಜಾಲ್ ಪೊಡಿ ದಕ್ಕ ದಕ್ಕದ ಮಂಜಾಲ್ ಆತನ ಕಾಲಪ್ಪ ಇನಿ ಎಂತ ಬೈದಿನತ್ತ ಎಲ್ಲೆ ಬುಕ್ಕ ನಿನ್ನನ್ನು ಕೂಡ ಬತ್ತು ಇಂಕ್ಲ ಸ್ವಾಮಿ ನಾಗಬ್ರಹ್ಮ ಓ ನಾಗರ ಪಂಚಮಿದ ಒಂಜಿ ಎಡ್ಡೆ ಪೊರ್ತುಡು ನಿನ್ನ ಒಂಜಿ ದರ್ಶನ ಭಾಗ್ಯ ಎಂಕ್ಲೆಗೆ ಲಭಿಸಾದನ ಬಂಡ ಎಂಕಲ್ನಾಥ ಪುಣ್ಯಾತ್ಮರಿ ಏರ್ಲ ಇಜ್ಜೇರಿ ಅಂಚಾದ ಪೆತ್ತದ ಪೇರ್ನ ನಿನ್ನ ಅಭಿಷೇಕಗು ನಿನ್ನ ಕಲ್ಲಗ ಮೈ ಪರಬಣದ ಕೊಣತದ ಈಯೇ ಜೀವದ ನಾಗೆ ಬೈದಂದ ನೆನ್ನ ಏರೇರೆಗೂ ಕೊರ್ದು ನೆನ್ನ ವ್ಯರ್ಥ ಮಲ್ಪನಿಡ್ದು ನಿನ್ನ ಸನ್ನಿಧಾನಗೆ ದೀವೊಂದುಲ್ಲ ಈ ಒಂಜಿ ಸಂತೋಷಡು ಪೂರ ಪರಿಹಾರ ಆಯ್ತಿಲ್ಲ ತೊಂದರೆ ಒಂಚೂರು ನಾಲೈ ಪಾಡು ಬಾಡ್ಚಿ ಮಾರಿ ಮಾನಿಲು ನಿಕ್ಕುಲು పేరు పెందుది విషను కారావే సత్యముదలు కారావే మారిలే ಓ ಮಾರಿಲೆ ಆಂದ ಆಂದ ಆಟ ಆಡ್ಬೇಡ ಆಂದ ಆಟ ಆಟ ಮಾಡಿ ಚೂರು ಬರ್ಲೆ ಪರ್ಪಡ ಬಿಡಿ ಬುಟ್ಟೆ ದಾಯೆ ಬಚ್ಚೋಡು ಬಾಬಾ, ನಾಗಪ್ಪಣ್ಣ. ಬಾಬಾ. ಬಚ್ಚೆ ಚೂರು ಬರ್ಲೆ. ಬಚ್ಚೆ ಆಂದ್ ಬರಡು ಯಮಣ್ಣಗೆ ನೋಡು ಕಪ್ಪು ಬಾಂಬೆ ಪಾಲಕುಡಿ ಪಳನಿಸ್ವಾಮಿ ಪಾಲ್ಕೊಡಿ ನಾಗಪ್ಪಣ್ಣ ಬರೋಡು ಏರು ನೀರಿನ ಕುಟುಂಬದ ನಾಗಪ್ಪ ನಾಗರಾಜ ಪಾರೆ ಪಾಂಬುಚಾಮಿ ಪಾಲ್ಕೊಡಿ ಪಾರಾಯೆ ಪಾಲ್ಕೊಡಿ ಕೊಡಿಯೆ ಕುಡಿக்க ಮಾಟೆ ಕುಡಿக்க ಮಾಟೆ ಕುಡ್ಕ ಮಾಟೆ ಎನ್ನ ಪಣ್ಣುವೆ ಸಜ್ಜನ ಕುಡಿ ಬಿತ್ತದಿಲ್ಲ ಬಿತ್ತದಿಲ್ಲ ಇದು ಇದನ್ನ ಕಾರಣ ಬುದ್ಧಿ ನಲಿಪೆರುಂಡ ಬರ್ತಂಗ ಓಲ ನಾಗನೃತ್ಯ ಈಗ ನಾಗನಿಂದ ನಾಗನೃತ್ಯ ಬರ್ತಂಗ ತಾಯಿ ಎಂಚಿನ ಎಂಕಲೊಂಜಿ ಈತ ಭಕ್ತಿಡು ಸಮರ್ಪಣೆ ಮಲ್ಪುನಗ ಯಾಕೆ? ಶೀಟು ಯಾಕೆ? ನೋಡಿ ಮನಸ್ಸುಡು ದಾಯೆ ನಾಗನಡೆ ಬೇಜಾರ್ ಪಾತೆರುವನೆ. ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಪುಂಚದ ಮಣ್ಣು ಆತ್ ಆತ್. ನಿನ್ನ ವಾಯಿನಂಚಿತನ ಭೂಮಂಡಲನಿ ಎಂಕ್ಲೆಗ್ ಕೊರ್ದು ಎಂಕುಲು ಈ ನೆಟ್ಟು ಬದುಕು ಕಟ್ಟೊಂದುಲ್ಲ ಬದುಕನ್ನು ತೂವೊಂದುಲ್ಲ ಅಂಚಿನ ಅಲ್ಪ ಈ ಜಾಗೆದ ಅಧಿಕಾರಿ ಆಯ್ನಂಚಿತನ ನಿನ್ನ ಒಂಜಿ ಸಮಾಧಾನ ನಾಗರ ನಾಗರ ಪಂಚಮಿದ ಈ ಪೊರ್ತೋಡು ಎಂಕುಲು ನಿಕ್ಕೊಂಜಿ ಆಸರ ಕೊರಡುಂದು ಬಂಡ ಈ ಬೊರ್ಚಿನ ಪನ್ಪುಜ ಇತ್ತದ ಕಾಲೋಡಿ ಏರ್ಲ ಪರಿಹಾರ ಕೊರ್ಪುಜೇರು ಎಂಕುಲೊಂಜಿ ಎಡ್ಡೆಡ್ ನಿಕ್ಕೊಂಚೂರು ಪರ್ಪಾದ ಅಂದ ಲೆಕ್ಕ ಮಾಡುದು ಏಜೆ ನಾಗಸ್ವರನ ಈ ಪರ್ಪುಜಿ ಇನ್ನು ಮಾಡೊಂದುಲ್ಲ ದಾಯೆ ಉಚ್ಚೆ ಎಚ್ಚಿಡ ಕೊಂಬು ಬರ್ಲಾ? ಕೊಂಬು ಮಾತಲ ಎಂಕು ಬೋರ್ಚಿ ದಾಯ್ ಬಾಬಾ ಪರ್ಲೆಪ್ಪ ದಾಯಿ ಎತ್ತಿಗೆಯಲ್ಲಿ ದಾಯ್ ಉಳ್ಳ ಪಜೆಯೇರಿ ನೊರಿ ಉಳ್ಳೆ ನನ್ನ ಸುಕೊಟುಂದು ಅಲ್ಲೆ ಕಂತುನ ಬೆನ್ನಿ ಬೆಲ್ದು ಮುಳ್ಳ ಪಜೆಯೇರಿ ನೊರಿ ಉಳ್ಳೆ ನೆಗಿಸುಕೊಟುಂದು ಅಲ್ಲೆ ಕಂತುನ ಬೆನ್ನಿ ಬೆಂದು ದಾಯಿ ಚಾಲ್ಬೋದು ಮಲ್ಲಾದಿಗೆದ ಮಾನಿ ಎಲ್ಲೆ ಪಲ್ಪಿನ ತಿರಿದು ಮಲ್ಲಾದಿಗೆದ ಮಾನಿ ಎಲ್ಲೆ ಪಲ್ಪಿನ ತಿರಿದು ಕೊಳ್ಳಿದೀಯರ್ ನಾಗ ಕುಲಕೋ ದಾಯಿ ಎಂಚ ಮಲ್ತಾರೆ? ಪೇರು ಕೊರುವೆರು ಸತ್ಯ ದೂರ ಮಲ್ತದು ನಿಚ ಪೇರು ಕೊರುವೆರು ಸತ್ಯ ದೂರ ಮಲ್ತದು ನಿಚ್ಚ ಊರ ಮಲ್ದೆಲು ಮಾರಿಯಾದ ಏರೇರು ಮೆರೆ ಎರೆಗು ಕಾರನು ಪುದ ಕಾರ ಎರು ಪರಪು ಸಂತತಿನೋ ಮುಳ್ಳ ಪಜೆಯೇರಿ ನೊರೆ ಉಲ್ಲೆ ನೆಯಸುಕೊಟು ಅಯ್ಯೋ. ಇಂದೇ ಹುಚ್ಚೇರೆ. ಹೆಚ್ಚಿನ ಹುಚ್ಚೇರೆ. ಸ್ವಲ್ಪ ಸ್ವಲ್ಪ ಏಳು ಮಾರೆ ಪಾಂಬಿನಲ್ಲಿ. ಹೇಳ್ತೇನೆ ಈ ಜನಟ ಉಳ್ಳ ಪಗೆ ಇತ್ತು ಆಜಂತ ಪೇರು ಪರವಡ್ಚಿ ಎಂಕ್ಲ ಬೇತೀನಿ ಎಂಕ್ಲ ನೀನ್ ನಿಕ್ಲಿ ಏರ್ನ ಪೇರ್ಲ ಮುಟ್ಟೆ. ಬೇಗ ಪರ್ಲಿರಿಗೆ ಬೇಗ ಪೋವಲಿ. ಬೇಗ ಇರಿ ಪೋಲಿ ಬೇಗ ಪರ್ದು ಪೋಲಿ. ಬೇಗ ನಾಗಪ್ಪಣ್ಣ ಅವು ನಂದಿನಿದ ಪೇರು ಈರು ಪರ್ಲೆ ಐನೀರು ಸ್ಪೀಕರ್ ಮಲ್ಪುಲೆ. ಹುಚ್ಚೋ ಹುಚ್ಚೋ ನಮ್ಮ ಬಾಜಲನ್ನು ಏಕೆ ಕುಡಿಯುವುದಿಲ್ಲ ಹುಚ್ಚೋ? ನಮ್ಮಿಂದಾದ ಅಪರಾಧವೇನು ಹುಚ್ಚೋ? ಹುಚ್ಚು ನಮ್ಮಯ ಹುಚ್ಚು. ನಾಗರಾವೆ ಹಾವಲುವೆ ಬಾಗಿಲ ಬಿಳದಲ್ಲಿ ನಿನ್ನಯ ಸಾವೆ. ತಿಗ್ಲಿಗ್ ಮೂಜಿ ಜನಕ್ಕುಳ ಎಂಕಲ್ನ ಸಾಪಂಡು ನಿಗ್ಲಿ ನಿಗ್ಲಿ ಇಂಚಪುರ ಮರ್ಲಿರ್ಲೆ ಕಾರ ಕಾರ ನೇರು ಗೊತ್ತ. ಅತ್ತೆ ಇತ್ತೆ ನಾಗರ ಪಂಚಮಿ ದಾನಿ ಒಂಜಿ ಹುಚ್ಚು ಪೇರ್ ಬರ್ಪುಜಿ ಇಂದ ಮಣ್ಣನ್ನ ಐದು ಮಿಚ್ಚದ ವಿಷಯ ಎಂಚಿನ ಹುಚ್ಚು ಲಾಂಕರತ ಬೆಚ್ಚದಾಯ್ತಕ್ಕೆ ಪೇರು ಬೆಚ್ಚ ಮಲ್ತು ಕೊರೋಡ. ಪೇರ್ ಬೆಚ್ಚ ಮಲ್ತು ಕೊರೋಡ. ಮತ್ತೆ ಬೇತೆ ಕೊರೋಡ ಪೇರು ಬದಲು ಬೇತೆ ದಲಾವ. ಹಾಲು ಹಾಲು ಬೇಡವ ಬೇರೆ ಹಾಲ್ಕೋ. ಆಕಳು ಹಾಳು ಉಂಟು. ಓವುಲ ಬರ್ಚಿ ಇಂದ ದಾಯಿ ಪರ್ಪುಜಿ ಅಂತ ಪನ್ನತ್ತ. ಎಂಕ್ಲು ಈತ ಅಂಗನ ಹಾಕಂಡ ಬಾವ. ಎಂಕ್ಲೆಗ್ ಎಂಕ್ಲೆಗ್ ಇಪ್ಪನ ಮಹತ್ವ ದಾನ ದಿಗ್ಲೆ ಗೊತ್ತುಂಡ. ಐದು ದಾಲ ತೆರಿಯಂದೆ ತಿಕ್ಕನಗಲ್ದ ಬರೋ ಹುಚ್ಚು ಬತ್ತಾದ ಆಡೆ ಬುಡ್ಪುನು ಈಡೆ ಬುಡ್ಪುನು ಎಂಕ್ಲು ದಾನೆ ಕುಸಾಲ್ ಮಹತ್ವ ದಾದನ್ ಪಲ್ನೆತ್ತ. ಈರ್ನ ಮಹತ್ವ ದಾನೆ ನಿಕ್ಲ ಜಾತಿದ ಮಹತ್ವ ದಾನೆ ಪಲ್ನೆ. ಶ್ರೀಮನ್ನಾರಾಯಣ ದೇವರು ಹಾಸಿಗೆದ ರೂಪಡು ಜೆಪಡಾದನಿ ಎಂಕ್ಲೇನ್ ಬತ್ತದು ಗೊತ್ತುಂಡ. ಆದಿಶೇಷರಿಂದ ಭೂ ಇಡೀ ಭೂಮಿನೊಂಜಿ ಆದರ್ತನೆ ಏರ್ದು ಗೆಡ್ಡ ಎಂಕಲ್ನ ಜಾತಿದಾರ ಆದಿಶೇಷಿ ಗೊತ್ತುಂಡ. ಐರ್ದು ಬುಕ್ಕ ಅವೇ ನಾರಾಯಣ ದೇವರು ಬೇತೆ ಬೇತೆ ರೂಪ ತಾಲಿಯರು ಐಟ್ಲ ವಾಮನ ಅವತಾರೋಡು ಬತ್ತೇರು. ವಾಮನ ಅವತಾರೋಡು ಬಣ್ಣಗ ತುಳುನಾಡಿಡೋರಿ ಬಲಿಯೇಂದ್ರೆ ಪನ್ಪುಣೆ ಚಕ್ರವರ್ತಿ ಇತ್ತಿ. ಆಯ ನಿಷ್ಠಾವಂತೆ ಎಡ್ಡೆಂದನೆ ಆಂಡಲ ಆಯೆ ಸೊನ್ಪತ್ತೊರ್ಮ ಯಾಗ ಮಲ್ತದು ನೂದನೆ ಯಾಗ ಮಲ್ತೆಂದಂಡ ದೇವೇಂದ್ರಗ್ ಜಾಗಗ ಸಮಸ್ಯೆ ಆಪುಂಡು ದೇವಲೋಕನಾಯಿ ವಶ ಮಲ್ಪೆ ಪನ್ಪುನ ಕಾರಣಗು ಐನು ಒರಿಪೆರ ಬೋಡಾದು ವಾಮನಾವತಾರೋಡು ಬತ್ತನ ಆರು ಬಲಿನ ಪಾತಾಳಗು ದೊಂಕುದು ಮುಡಿಯರು. ಅವಳು ಪಾತಾಳಗು ಪೋಯನ ಐರ್ದು ಬೊಕ್ಕ ಈ ತುಳುನಾಡು ಪೂರ ನೀರ ಆವೃತ್ತಿ ಅಂಡ್ ಮುರ್ಕುಡು ತುಳುನಾಡು ಮುರ್ಕುಡು ಆಡೆಗ್ ಒಂಜಿ ಕತೆನೇ ಮುಗಿಡು. ಐರ್ದು ಬೊಕ್ಕ ಅವೇ ನಾರಾಯಣ ದೇವರು ಭಾರ್ಗವನ ಅವತಾರ ತಾಳ್ದು ಬತ್ತೇರು. ಅವು ತೂತ ಭಾರ್ಗವ ಆತ ತೂತ ಭಾರ್ಗವನ ತಾಳ್ದು ಆಟೋಡೇ ಇಲ್ಲಿ ಭಾರ್ಗವ ರಾಮೇರ್ನ ಕತೆ ಗೊತ್ತಿದ್ದೆ. ಭಾರ್ಗವನ ಅವತಾರ ಅವತಾರ ತಾಳಿಯರು ಪರಶುರಾಮ ದೇವರಾದ ಬತ್ತೀನಿ ಆ ಪೊರ್ತುಡು ಅಪ್ಪೆನ ಪಾತೆರನು ಈಡೇರಿಸಾರ ಅಮ್ಮೆರೆಗಾಯಿನ ಅನ್ಯಾಯನು ತೀರಿಸಾರ ಬೋಡಾದು 21 ಸರ್ತಿ ಭೂಪ್ರದಕ್ಷಿಣೆ ಮಲ್ತದು ಕ್ಷತ್ರಿಯರನ್ನು ಪೂರ ಕೆರ್ದು ಆ ಭೂಮಿನ ಪೂರ ಬ್ರಾಣ್ಯರಿಗೆ ದಾನ ಮಲ್ತೇರು. ಐದು ಬುಕ್ಕಾರಿಗೆ ತಪಸ್ಸು ಕುಳ್ಳೊಡ್ದೋಜಿಡು ಭೂಮಿ ಜಿ ದಾನ ಮಲ್ತಾತಂಡು ಕೊರ್ನ ಭೂಮಿನ ಫಿರದೆ ತೊಡ್ರಾಪಡ ದತ್ತಾಪರ ದೋಸ ಅರ್ಪುಂಡು ಬಾರಿ ಮಂಡೆ ವೆಚ್ಚಾಂಡು ಆಲೋಚನೆ ಮಲ್ತೇರು. ಸೀದಾ ಮಹೇಂದ್ರಾಚಲ ಹೋದು ಒರ ದುಂಬುದ ನೆನಪು ಮಲ್ತೇರು. ಅಪಗಾರಿಗೆ ಸರಿ ನೆನಪಾಂಡು ಈ ವಾಮನ ಅವತಾರ ಇಪ್ಪನಾಗ ತುಳುನಾಡಿತ್ತರತ ಅವೇನವರ ಮರು ಸೃಷ್ಟಿ ಮಲ್ಪೋಡು ತುಳುನಾಡು ವಾಮನಾವತ ಅಪಗನಿತ್ತನ ಅಂಚ ಅದು ಐತ ಮರು ಸೃಷ್ಟಿ ಮಲ್ಪೋಡು ಬಂಡೇರು ಅಲ್ಪರ್ದೆ ಆರ್ನೆತ್ತನ ಪರಶುನು ಒಯ್ತದ ಆಯನೊಂಜಿ ಏರಲ್ಲ ಪತ್ತದ ಆಯನ ನಿಜವಾದ ಪುಂಚೋಡು ಆಯನ ಬುಡ್ಲೆ ಕೊಣೋದು ಆಗ ಉಚ್ಚೋಡು ಪೂರ ತುಚ್ಚೋಡು ಪರ್ಸತ್ಯ ಪರಶು ಕೊಡರಿ ಕೊಡರಿ ಅವೇ ಪರಸು ಚಂಡೆ ಆಯ್ಜ ಚಂಡೆ ಬುಗ ನೀರು ಊರ್ನ ಆತ ಬಿಡ್ತಗು ರತ್ನಾಕರ ಕಂಡ ವರುಣಿ ಬತ್ತೆ ದಾದಾವಡು ದೇವರೇ ಅಂತ ಕೇಳಿ ಎನ್ನ ಕುಡರಿ ಬೂರ್ನಾಥ ಮಟ್ಟ ಜಾಗನೆ ಬುಡ್ದುಗೊರಡು ಪಂಡ ಆರ್ನ ಸಂಕಲ್ಪೊಡಗ ಅಪವಿತ್ರನ ತುಳುನಾಡವು ತುಳುನಾಡದ ಸೃಷ್ಟಿ ಪಿರಾಂಡ್ ಆಂಡ ದಾದ ಮಲ್ಪುಣು ಅವು ಕಡಲ್ ಇತ್ತು ನಿರ್ದಾರ ಅವು ಉಪ್ಪು ನೀರ್ದ ಮಣ್ಣು ಅವು ವೈಕ್ಲ ಕೃಷಿಯೋಗ್ಯ ಅಪ್ಪುಜಿ ಅಂಚಾದಾರ ಐಟ್ ಪ್ರಯೋಜನ ಅಪ್ಪುಜಿ ನನದ ನರಮಾನ್ಯಾಗ ದಾದ ಮಲ್ಪಗ ಬಣ್ಣಗ ಪಾತಾಳದ ನೆನೆಪಾಂಡ್ ನಾಗರಾಜ ಗೊಂಜಿ ಓಲೆಲಿ ಬರೆಯರು ಎಂಕ್ ನಿನಾಡ್ದು ಉಪಕಾರ ಅವಡು ನಿನ್ನ ಸಂತತಿನ ಬೂಳೋಕು ಕಡಪುಡು ಯಾನು ಸೃಷ್ಟಿ ಮಲ್ತನಂಚಿನ ಒಂಜಿ ತುಳುನಾಡುಂಡು ಅಡೆ ಕಡಪುಡು వండేರು ಅಂಚಿಡ್ದು ಎಂಕಲ್ನ ನಾಗರಾಜರು ಬೇತೆ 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 ಜಾತಿದ ಉಚ್ಚುಲೇನು ಪೂರ ಸೇರ್ಸ ಒಂದು ಮಿತ್ತು ಬತ್ತೇರು ನಿಕಲ್ನ ಜಾತಿ ಇಪ್ಪರ್ಲ ಏತು ಜನ ಕೋಟಿ ಗಟ್ಲೆಲ್ಲ ಅಂದ ಪೂರ ಬತ್ತದು ಈ ಮಣ್ಣನ್ನು ಕೊಡತದು ತಿಂದದು ಆಯ್ತಾ ಐಟಿತ್ತಿನ ಉಪ್ಪುದ ಅಂಶನ ಪೂರ ದೆತ್ತದು ಅವಿನ ಫಲವತ್ತಾತ ಮಲ್ತೇರು ಅಪಗ ಭಾರ್ಗವ ರಾಮರೇ ಖುಷಿಯಾದ ಬಂಡೇರು ಎನ್ನ ಸೃಷ್ಟಿದ ಈ ತುಳುನಾಡು ಫಲವತ್ತಾದ ಮಲ್ತಾರು ನಾನಮಿತ್ತಗುಂದು ನಾಗಭೂಮಿಯಿಂದ ಅವಡು ಇತ್ತ ತುಳುನಾಡುಗ ನಾಗಭೂಮಿಯಿಂದ ಬಂದ್ರ ಕಾರಣ ಅವು ಐರ್ದು ಬೊಕ್ಕ ಆರೇ ಬಂಡೇರು ನಿಕ್ಲಿರ್ದಾರ ಈ ಎಡ್ಡೆಂದ್ರ ಭೂಮಿ ಐನಿಡ್ದವರ ನಾನ ದುಂಬುಗು ಮೂಳು ನಿಗ್ಲೆಗು ಆರಾಧನೆ ತಿಕ್ಕಾಡು ಪಂಡ ಪೂಜೆ ಪುರಸ್ಕಾರಗಳು ತಿಕ್ಕಾಡು ಮಾತ್ರ ಅತ್ತಂದೆ ಮುಲ್ಪ ನಮ್ಮ ಹಿರಿಯಾಕಲು ನಿಕ್ಲೆ ನೆನಪು ಮಲ್ಪೆರಬಡಾದು ನಿಕ್ಲ ಸಂತತಿ ಮೂಲೆ ಉಂತೆರಬಡಾದು ಅಲ್ಪ ಅಲ್ಪ ನಿಗಳಿಗೆ ವ್ಯವಸ್ಥೆನ ಮಲ್ತು ಕೊರ್ಪೇರು ನನ್ನ ಮೂಲೆ ಇತ್ತೋಣಿ వండేರು ಐಡ್ದು ಬುಕ್ಕ ನಿಕ್ಲ್ನ ಹಿರಿಯಾಕಲು ಪಂಡ ನರಮ್ಮನಿಂದ ಆಯ್ತ ಈ ನರಮ್ಮನಿಲು ದೇವರನ ಪಾತೆರನ್ನು ಒರಿಪೆರಬಡಾದು ಉಚ್ಚುಳೆನ ಸಂರಕ್ಷಣೆಗೆ ಅಲ್ಪ ಅಲ್ಪ ಪ್ರಕೃತಿದು ಒಂಜಿ ನಾಲೈನು ಮರ ನಡ್ದು ಬನ ಒಂದು ಮಲ್ತೇರು ಪಂಡ ಪುಂಚ ಓಲುಂಡು ಆಯ್ತಾ ಸುತ್ತ ಇತ್ತನ ಮರನು ಬುಡ್ಪುಣಿ ಐಟ್ ರಡ್ಡು ಕಾರಣ ಉಂಡು ಒಂಜಿ ಉಚ್ಚುಳಿಗೆ ರಕ್ಷಣೆ ತಿಕ್ಕೊಂಡು ಆಯ್ತಾ ಸುತ್ತ ಏರ್ಲ ಪೋಪುಜೀರು ಆ ಬುಕ್ಕ ಮೂಜಿನೆ ಪ್ರಕೃತಿ ಒರಿಯೋಡು ಪ್ರಕೃತಿ ಒರಿಂಡ ಅದಾನೆ ಅಪ್ಪುಡು ಕಾಲ ಕಾಲವು ಸರಿಯಾದ ಬರ್ಸ ಬರ್ಪುಡು ಸಂತತಿಲು ಒರಿವ ಅತ್ತ ತಂಪಾಪುಂಡು ಈ ಭೂಮಿ ತಂಪುಡಿಪ್ಪುಡು ಆಂಡ ಐಡ್ದು ಬುಕ್ಕ ಐನು ಮಲ್ತೊಂದು ಬತ್ತೇರ ನಿಕ್ಲು ದಾನೆ ಮಲ್ತಾರ ಇಂಚಿ ಪದಗಳು ಪೂರ ಜವನೀರು ಸೇರೊಂದು ಇಂಚಿಪ ಬದಲಾವಣೆ ಮಲ್ತಾರು ಮರನು ಪೂರ ಕಟ್ತಾರೆ ಕುಂಚದ ಸುತ್ತ ಕೆಂಪುದ ಕಲ್ಲು ಕೊಣತ್ತಾರೆ ಆ ಕಲ್ಲನ್ನು ಕಟ್ಟದ ಐಕ್ ಇಜ್ಜಂದನ ರಾಜಸ್ಥಾನದ ಅಮೃತ ಶಿಲೆಯನ್ನು ಕೊಣತ್ತದ ಪಾರ್ದು ನಿಜವಾಯಿನ ಹುಚ್ಚು ಐತ ಉಳೈ ಬಾಂದ್ ಲೆಕ್ಕ ಮಲ್ತದು ಅವು ಚೌಲಿ ಬಾರಿ ತಂಪಾಪುಂಡು ಕುಲ್ಲನಾಪುರ ನಿಗ್ಲೇಗ ತಂಪಾಪುಂಡು ಎಂಗ್ಲೇ ಉಚ್ಚುಲೆಗ್ ಬೆಚ್ಚಾಪುಂಡು ಉಚ್ಚುಲೆ ಬೆಚ್ಚಾಪುಂಡು ಹಿಡಿದ್ರ ಹುಚ್ಚು ಉಂದೆ ಮುಳ್ಪಾರ್ದು ಆಡೆತ್ತಿರ ಕಲ್ಲಿಡು ಮೂಜಿ ದಿನ ತಾಗುನು ಬೇರೆ ಜೊತೆ ಅಲ್ಪನೇ ಉರ್ದೊಂದು ಅಂದ ಒಂಜಿ ಉಳ ಇತ್ತಿನ ಹುಚ್ಚು ಪಿದೈ ಬರೋಡು ನಂಡ ಏತ್ ಸಮಯ ಬೋಡು ಅಂಚಾಂಡ ರಡ್ನೆ ದಾನೆ ಮಲ್ತಾರು ಉಚ್ಚುದ ನಿಗಲನೆ ಕಲ್ಪನೆ ಏಳು ಜಿಡೆ ಒರ್ಮ ಜಿಡೆ ಅದ್ ಮಾಡುದು ಏಳಿಯ ಕಲ್ಲದ ಮೂರ್ತಿನ ಮಲ್ತದು ಅಲ್ಪ ದೀದ ಐಕೊಂಜಾತ ಮಂಜಲ್ದ ಬೊಡಿ ವಾಡ್ಯಾರು ಒಂಜಾತ ಪೇರ್ನು ಮೈ ಪೇರಸರು ಮಲ್ತಾರು ನಿಗಲು ವರ್ಷಗೊರ ಪೇರು ಮೈಪುಣೆ ಅಂದ್ ಪೇರು ಮೈತ್ ಐತ ಒಟ್ಟುಗು ಬೊಂಡ ನೀರು ದಾಯ ಮೈಪುಣಿ ಮಂಜಲ್ದ ಬೊಡಿ ದಾಯ ಬಾಡ್ನು ಪೇರು ಮೈತನಗ ಪಸೆಕ್ ಒಂದು ಪಿಜಿಲ್ ಬರ್ಪ ಪಿಜಿಲ್ ಬತ್ತಂಡ ಅವು ತುಚ್ಚಿದು ಎಂಕ್ಲೆ ಗಾಯ ಆಪುಡು ಗಾಯ ಅದು ಇಜ್ಜಾಂದನ ಕಾಯಿಲೆ ಶುರುವಾದ ಎಂಕ್ಲು ಸೈಪ ಎಂಕ್ ನಿಗ್ಲ ಆತ ಮಲ್ತದಲ್ಲ ಕೂಡ ನಾಗದೋಸನೆ ಪೂಜಾ ಅಂಚಾರ ಬಲ್ಲಿಂದ ಐಕ್ ಚೂರು ಮಂಜಲ್ದ ಬೊಡಿ ಮಾತ ಬಿರ್ಕೊಡಿ ಇದು ನಿಕ್ಲು ಬುಕ್ಕ ಇತ್ತೆತ್ತೆ ಮಂಜಲ್ದ ಬೊಡಿ ಕೊಣತ್ತನೆ ಪೂರ ಅವಳೇ ದೊರ್ತದೆ ಬಾರದು ಅಂತಾರೆ ಅವು ಹೆಚ್ಚಾಂಡ ಹೂವಲ್ಲ ಅತಿಯಾಂಡ ಅಮೃತಲ್ಲ ಇಸತ್ತ ಎಂಕಲ್ನ ಬಾಲ್ಗ ಒಂಚೂರು ಸಮಸ್ಯೆ ಆರ ಶುರುವಾಂಡ್ then ಏರಡ ಪನ್ಪಿನಿ ನಾನ ರಡ್ನೆ ನಮ್ಮ ಹಿರಿಯಾಕ್ಲಿಂದು ನಾಗನ ಭೂಮಿ ನಾಗಾರಾಧನೆ ಮೂಲ ಉಂಡು ಒಂದು ನೆನಪು ಮಲ್ಪೆರ ಬಡತ್ ಏತ್ ವ್ಯವಸ್ಥೆ ಮಲ್ತದಿರು ದೇವಸ್ಥಾನಡು ತೂಲೆ ದೇವಸ್ಥಾನದ ಪೋಣ ಗಡಿಗಿಲ್ಲ ಆ ದೇವಸ್ಥಾನದ ದ್ವಾರೋಡು ಬಾಕಿಲ್ದು ಉಚ್ಚುದ ಚಿತ್ರ ಉಡ್ಪಾತೆ ಆ ಪೂಜೆ ಮಲ್ಪನಗ ಆ ಗಂಟೆಡು ಉಚ್ಚುದ ಜಡೆ ಪುಂಡು ಆ ತೀರ್ಥದ ಚಮಚಡು ಉಚ್ಚುದ ಜಡೆ ಆರತಿದು ಉಚ್ಚುದ ಜಡೆ ನಾನತ ಜನಾಂಗಂದೇನು ತೆರಿಯೋನಾಡು ನಾಗನ ನೆನಪಾವಡು ಮಾತಾರೆ ಅಪಗ ಅಪಗಂದು ನಾಗನ ಭೂಮಿ ನೆನಪಾವಡುಂದು ಆಂಡ ನಿಕ್ಲು ದಾನೆ ಮಲ್ತಾರು ಜೀವ ಇಪ್ಪುನ ನಾಗೆ ಬಿಡ್ನ ಕಲ್ಲು ದಕ್ಕದು ಕೆರಿಯಾರು ಕಲ್ಲುಗು ಪೇರುಮೈ ಪೆರಸರು ಮಲ್ತಾರು ಇಂದು ಬುಡಿ ನಾನಲ್ಲ ಓಲಲ್ಲ ಒಂಜಿ ಹುಚ್ಚು ಸೈತಡ ಐನು ಕೊಣತದೊಂಜಿ ಬೊಲ್ದು ಕುಂಟುಡು ಬಾರ್ದು ಮಾರ್ಗದ ಬರಿಟ್ಟು ದೀಪಿರದಾಯಿ ಆ ಐಕೊಂಜಿ ಸಾವು ಮಲ್ಪೊಡು ಆ ಹುಚ್ಚುನು ಏರು ತುಯ್ಯೇರ ಸೈತನ ಹುಚ್ಚುನು ತೂಂಡ ಒಂಜಿ ದೋಷನಿ ಐಕ ಆ ದೋಷ ಪರಿಹಾರ ಒಂಜಿ ಕಾಣಿಕೆ ಅಂತ ಮಾಡ್ಪೇರು ಆ ಸರ್ಪ ಸಂಸ್ಕಾರ ಬುಕ್ಕ ಒವ್ವಾಂಡಲ ನಿಗ್ಲ ಜಾತಗೊಡು ನಾಗದೋಷ ರಾಹು ದೋಷ ಇತ್ಯಾದಿ ಪುರೆತ್ತನ ಸಂತಾನಗು ತೊಂದರೆ ಬರ್ಪುಡು ಮದಿಮೆ ಆವಂದಿಪ್ಪುಡು ಪೋಯಿನೈಟೆ ಎಣ್ಣಿನ ಚಿನ್ನ ಕಾರ್ಯಗಳು ಅಡ್ಡ ಬರ್ಪುಡು ಅಂಚಾದ ನಾಗದೋಷ ಸರ್ಪದೋಷ ಬರ್ರಬಲ್ಲಿ ಈತ ಮಾತ ಇತ್ತದಿಲ್ಲ ನಿಗ್ಲು ದೆನ್ನು ಪೂರ ಗೊತ್ತಿತ್ತದಿಲ್ಲ ದಾಲಾ ಗೊತ್ತು ಜನ್ನಗಳ ನಿಕ್ಲ್ನ ಸ್ವಾರ್ಥಗು ಬೋಡಾದು ಎಂಕ್ಲೇನು ಬಲಿ ಕೊರೊಂದುಲ್ಲರತ್ತ ನಾನಲ್ಲ ಬೊಡ್ಚಿ ನಿಗ್ಲ್ಡ ನಿಗೇನ್ವೆ ನಿಗ್ಲು ಈತ ಮೂತ ವ್ಯವಸ್ಥೆ ಮಲ್ಪಾರು ಮಾತ ಮಲ್ತ ನಿಗ್ಲೆ ಮುಳ್ಳುದ ಹಾಸಿಗೆ ಕೊರ್ದ ಐಟ್ ನಿದ್ರೆ ಆರ್ಪುಂಡ ಜೆಪ್ಪ್ಯಾರ ಎಂಚ ಕಂತು ಜಂಬೆರೆ ಅಂದ ಮೃಷ್ಟಾನ್ನ ಭೋಜನ ಮಲ್ತು ಕೊಡ್ದು ಐಕೆ ಇಸಬಾರ್ದು ಕೊರ್ನ ನಿಗ್ಲೆ ತಿನಿಯಾರ ಆಪುಂಡ ಆಯಿನ್ ತಿನ್ಪುನೆರ್ದು ಎಂಕ್ಲೆಗ್ ಇಸನೆ ತಿಂದ ಸಯ್ಯೋಲೆ ಅತ್ತ ನಿಕ್ಲಿ ತವೇನೇ ಮಲ್ತೊಂದುಲ್ಲಾರು ಅಂಚಾದೆ ಆನೋರಿ ನಾಗ ಸಂತತಿನಿ ಪುಟ್ಟುನ ಅದು ಪನ್ಪಿನಿ ದೆನ್ನು ಪೂರ ಅರ್ಥ ಮಲ್ತೊನ್ಲಿ ಹಿರಿಯಾಕ್ಲು ಮಲ್ತನಿನ ಮಾತ ಒರಿಪುಳಿ ದೇಬೇರೆ ಈ ಪಂಡಿನ ಪಾತ್ರಕ್ಕೆ ಕೇಂದಾಣಗೆ ಎಂಕ ಅರ್ಥ ಅಂಡು ನಾಗೇರ್ ನಾಗೇರ್ ನಕ್ಲೆಗಲ ಈ ಮಣ್ಣುಗಳ ಇಪ್ಪುನಂಚಿತ್ನ ಸಂಬಂಧ ದಾನೆ ಅಂದು ಗೊತ್ತಾಂಡು ಎಲ್ಲ ಹಿರಿಯಾಕಲು ಪನ್ಪುಣ ಕೇಂದೆ ಭೂಲೋಕೋಡು ದೇಬೇರಿ ಏರಿಂದ ಕೇಂಡ ಒಂಜಿ ನಡಪುನಂಚಿತ್ನ ಪ್ರಾಣಿ ಒಂಜಿ ಪರಿಪುನ ಉಚ್ಚು ಒಂದು ರಡ್ಡ ಕಣ್ಣು ತೋಜುನಂಚಿತ್ನ ದೇವೇರಿ ಪ್ರಾಣ ಶಾಪಗಾಲ ಒಂಜಿ ನಿಮೃತಿ ಇನ್ನೊಂದು ನಾಗ ಶಾಪಗು ನಿಮೃತಿ ಇಂದಿಜ್ಜಿ ಆಂಡ ಒಂಜಿ ವಿಷಯ ಅರ್ಥ ಅಂಡು ನಾಗ ನಾಗೆ ಪಂಡ ಉಚ್ಚು ನಕಲು ಉಚ್ಚುಲು ಈತ ಸೂಕ್ಷ್ಮ ಜೀವಿಲು ಪನ್ಪುನಂಚಿತ್ನ ವಿಷಯ ಗೊತ್ತಿಜ್ಜಾಂಡು ಆ ಪಂಡ ಉಚ್ಚುಲೆಗ್ ಬದುಕರ ಬೋಡಾಯಿನ ನಮ್ಮ ನಾಗರ ಪಂಚಮಿ ದಾನಿ ಪೇರ್ಮ ಇಪ್ಪುನ ವತ್ತು ತಂಪುದ ಜಾಗೆಡು ಉಚ್ಚುಲೆನ್ ಬದುಕರೆ ಬುಡ್ನು ನನ್ನ ನಮ್ಮ ಮಲ್ಪುನ ಮಲ್ಲ ನಾಗೆರ್ಲೆಗ್ ಪೂಜೆ ಅವ್ವೇ ಎಂದು ಎಂಜೊಂದು ನಾನೆಲ್ಲ ನಿಕ್ಲೊಂಜಿ ಅಪವಾದೊಂಡು ಎಂಕ್ಲು ಇಲ್ಲದ ಐತೆ ಬರ್ಪಾರು ಕಟ್ಟೋಣ ಕಟ್ಟಣ ಐತೆ ಬರ್ಪಾರು ನಿಗ್ಲೆಗ್ ಮಂಡೆ ಸಮುಂಡ ನಿಗ್ಲು ನಾಗ ಬೀದಿ ಇತ್ತು ನಲ್ಪನೇ ಕೊಣತ್ತದ ಕಟ್ಟೋಣ ಕಟ್ಟ್ಯಾರ್ನ ಇಲ್ಲು ಕಟ್ಟ್ಯಾರ್ನ ಅವಳ ಐಕ್ ಕೂಡ ಪರಿಹಾರ ಉರ್ಕು ಕಟ್ಟದ ಅಡೆಗೆ ಬಂಧನ ಮಲ್ತದ ಕಟ್ಟ್ಯಾರ್ದ ಐಕ್ ಏತ್ ಸಮಯ ಅವಧಿ ಪುಣಿ ಬೊಕ್ಕ ಅವು ಮುಗ್ಗಿನಗ ಎಂಕ್ಲ ಐಟನೇ ತಿರ್ಗೋಡ್ಚ ಉಚ್ಚೇರೆ ಎಂಕ್ಲನ ಉಚ್ಚೇರೆ ಉಚ್ಚು ಉಚ್ಚು ಉಚ್ಚೇರೆ ನಾಗರಾಜರೇ ನಾಗರಾಜರೇ ಎಂಕ್ಲ ಉಚ್ಚು ಬತ್ತನಕ್ಲು ಯಾನಂಬಿ ಎಂಕ್ಲನ ವೃತ್ತಿ ಅವು ಅನ್ನ ಅಂಚ ಅಂದ್ ಕೆಲವು ಪನ್ಪೇರು ಉಚ್ಚು ಬತ್ತನಕ್ಲು ಐನು ಪತ್ತೇರು ಅಕ್ಲೆಗ್ ದೋಸೆ ಅಂಚ ಅಂಚ ಅಂದ್ ಎಂಕ್ಲಿ ದೋಸೆ ಬರ್ಪುನ ಸಾಧ್ಯತೆ ನಿದ್ದಿದೆ ಆಯ್ ಗೊತ್ತುಂಡಿ ಇನಿ ಮುಟ್ಟ ಉಚ್ಚು ಪತ್ತನಾಯ ಒಲ್ಪಾಂಡ್ಲ ಉಚ್ಚುನು ಕೆರ್ನ ಒಂಜಿ ಕೇಂದರೆ ಎಂಕ್ಲ ಕೆರ್ಪುಜ ಒಂಜ ಕೊಣದು ಎಂಕ್ಲ ಇಲ್ಲಲೇ ಸಾಂಕ್ವ ಇಜ್ಜಿ ನನ್ನ ಮಲ್ಲ ಕಾಡುಕು ಕೊಣದು ಬುಡ್ಪ ದಾಯದ ಮಂಡ ಉಚ್ಚುಗುಲ ಎಂಕ್ಲೆಗುಲತ್ತನಂಚಿನ ಸಂಬಂಧ ಉಚ್ಚು ಪತ್ತನೇನು ಏಪಳವ ಎಂಕ್ಲ ವೃತ್ತಿಯಿಂದ ತೊಂದು ಯಾವ ಒಂಜಿ ಹವ್ಯಾಸ ಆತಿ ಅಂಚಾದ ಪುನಗ ಈರೆಲ್ನ ತುಲೆ ಕೊನೋದು ಎಂಕ್ಲ ನೆಟೆ ಎಂಕ್ ಗೊತ್ತಾಪುಂಡಿ ಕೆಲ ಉಚ್ಚುನು ಮಾತ ತೂನಾಗ ಒಂದುವೇ ಜಾಗದ ಉಚ್ಚು ಒಂದುವೇ ಬಣತ್ತ ಇದೇನು ಅಂಚು ಕೊನೋಡ ಯಾನು ಒಳ್ಳ ಈರೇನು ಕೊನೋದು ಬೇರೆ ಮುಲ್ಪಡ್ದು ಕೊನೋದು ಒಳ್ಳ ಅಂಚು ಒಳ್ಳ ಕೊನೋದು ಮಹಾರಾಷ್ಟ್ರದ ಐಟೆ ಮಿನಿ ನಮ್ಮ ಐಟೆ ಒಳ್ಳ ಸಿರೂರ್ದ ಐಟೆ ಬುಡ್ತುಂಡಿರೆ ಬರಿಯರೆ ಒಲ್ಲ ಹಾಸನ ಸಕಲೇಶ್ವರ ಬುಡ್ತುಡ ಘಾಟಿಡ ಜಪ್ಪೆರೆತ್ತಡ ದಾಯ ಬಂಡ ಮೋಲ್ಲದಿ ಕಾಡಿಟಿಲ್ಲಿ ಬರಡ್ತಿ ಮಾರ್ಗೋಡೆ ಬರ್ರ ಸಕಲೇಶಪುರ ಅಂಡ ಜಪ್ಪೆಲ್ಲತಿ ಪುರಿಲನ್ನಾಂಡ ಬೈದೋಲಿ ಯಾನೊಲ್ಲ ಆಗುಂಬೆಡೆ ಮಿತ್ತು ಬಿಡ್ತುಂಡ ಈರು ಒಲ್ಪೊಂದು ಬರ್ಪುಣ ಓಡಿ ಅತ್ತ ಅಂಚ ಅಂಚಾದ ಎಂಕ್ಲೆಗ್ಲ ಮಾನವೀಯತೆ ಉಂಡು ನನೊಂಜಿ ಈರು ಪನ್ನ ಸತ್ಯ ವಿಷಯ ಬಣ್ಣಕ್ಕುಲೇನು ಮಾತ ಮಲ್ಲೆ ಮಲ್ಪೇರಿ ಜೀರ್ಣೋದ್ಧಾರ ಅಂದ್ ಮಲ್ಪೇರಿ ಆಂಡ ಅಲ್ಪತ್ತನ ನಾಗನ ಕೆಲವು ದಿಕ್ಕಡು ಪುಂಚೊಲ್ನ ದೆತ್ತದ ಅಲ್ಪ ಕಲ್ಲೇದು ಇದು ಬಿಡ್ಪೇರಿ ಅತ್ತ ನಿಕ್ಲು ಪೊಗ್ಗುನಂಚ ನಿಕ್ಲು ಕುಳ್ಳುನ ಕುಡಿಯಲ್ನ ಆಡೆಗೆ ಐಕ ಕಲ್ಲದಿಯರು ಮಾತ ಒಟ್ಟು ಮಲ್ತದ ಬಿಡಿಯರು ನಿಕ್ಲು ಉಡಿಯಪ್ಪು ಬೊಕ ನಿಕ್ಲು ಆತು ಲಕ್ಷ ಗಟ್ಲೆ ಖರ್ಚು ಮಲ್ತದೆ ಆ ನಮೂನಿ ಎಂಕ್ಲೆನ್ ಕೆರ್ಪುನ ಹಿಡ್ದು ಐಕ್ ಇತ್ತನ ಬಣಕ್ಕೆ ಒಂಜಿ ಕಕ್ಕೆ ಕೋರಿ ಪೋಂದಲೆ ಕೊಂಚೂರು ಬಲೆ ಬಾರ್ದು ಐನೊಂಚೂರು ಪೊರ್ಲು ಮಲ್ತದೆ ಬೋಡಾಯಿನ ಔಷಧಿಯುಕ್ತ ಕೆಲವು ದೈಕ್ಲು ಮರಕುಳುಳ್ಳ ಐನ ಸುತ್ತ ನಡ್ದು ಆ ನಿಗ್ಲು 10 ಲಕ್ಷ 1 ಲಕ್ಷ ಮುಗಿತದೆ 9 ಲಕ್ಷ ನಾ ಊರುಡಿತ್ತನ ಪಾಪದ ಒಂಜಿ 9 ಜನ ಕೊಂಜೊಂಜಿ ಲಕ್ಷದ ಇಲ್ಲು ಕಟ್ಟುದು ಕೊರ್ನ ಎಂಕ್ಲೆಗೆ ಏತು ಖುಷಿ ಆಪುಡು ಅತ್ತ ಬೊಕ ಅಂದೆ ನಾಗರಾಜರೇ ಉಲಾವಡಿ ಇರ್ರ ಈರು ನಾಗರಾಜರು ಒಂಜಿ ಪವಿತ್ರವಾಯಿನ ನಾಗರಾಜರು ಗೊತ್ತುದ ಅಂತ ಎಂಕ್ಲು ಇರ್ರ ಕುಸಾಲು ಗಮ್ಮತ್ತು ಮಕರ್ ಮಾತ ಮಲ್ತದಿನಿ ಎಂಕ್ಲು ಓಲಂದು ಕನ್ನಡಿ ಚಟ್ಟೆ ಕಂದಡಿಯ ಒಳ್ಳೆನ ಇಂಚ ಎಣ್ಣಿದು ಮಲ್ತೀನಿ ಅತ್ತಂದೆ ಇರು ಎಡ್ಡೆಂತನಾರಂದು ಎಣ್ಣಿದು ಇರ್ರ ಮಲ್ತದಿನ ಮಕರ ಸತ್ಯ ಗೊತ್ತಾಯ್ತು ಕುಸಾಲು ಕುಸಾಲು ಪನೀತ್ ಪೋತುಂಡತೆ ಗೊತ್ತಾಯ್ತು ಅಂಚ ಆತ ಎಂಕ್ಲೇನು ಮಣ್ಣಿ ಪೊಡಿ ಈರ್ನ ಜೋಕುಲು ದಾದಾನ ತಪ್ಪು ಮಲ್ತಂದ ಇರು ಅಕ್ಲೇದಾಲ ಮನಸ್ಸು ಬೇನೆ ಮಲ್ಪೋರ ಎಣ್ಣೋರ ಶಾಪದೀಪರ ಇಜ್ಜಾತ ಅಂಚೆನೆ ಎಂಕ್ಲೆಲ್ಲ ಎಂಜಿಲೆ ಈ ಸರ್ತಿ ಒಂಜಿ ಮಾಪು ಕೊರ್ಲೆ ಅಪಗ ನಿಕ್ಲು ಸಂಗದಲ್ಪುಡು ಎಂಕ್ಲೆನ್ ದತ್ತೆ ನಾಗರಾಜರೇ ಇಡೀ ಭೂಮಿ ನಿಕ್ಲ್ನ ಅಂದೆ ಅಪಗಂಡ ಇಲ್ಲಲ್ದ ದನಿಕುಲ್ ನಕಲಿ ನಿಕ್ಲಿ ನಿಕ್ಲಿ ಎಂಕ್ಲೆಗ್ ಅಮ್ಮೆ ಇರುತ್ತಿಲ್ಲ ಜೋಕುಲು ತತ್ತದು ಪೋಯಿರ್ ನಾನು ನಿಕ್ಲಿಗ್ ಕ್ಷಮಿಸು ನೆನಪು ಮಲ್ತಾರ ಮಲ್ಪಲೆ ಮಸ್ತ್ ಪಾತೇರಿ ಎಣ್ಣ ಪೇರ್ ಪರ್ಲಿ ಅಪಗ ಇಲ್ಲಿರ್ದು ಕೊಂಜಿ ತೀರ್ಮಾನ ಅಲ್ಪಡು ಮೂಢ ನಂಬಿಕೆನು ಬುಡೋಡು ಮೂಲ ನಂಬಿಕೆನು ಒರಿಪೋಡು ಪಂಚಮಿ ಗಿಲ್ಟದ ಪೇರಿಗೆ ಒಲಿಯುವನ ಪೂಜದ ಮಾನಿಕ ನಾಗರಾಜ ಪೂಜದ ಮಾನಿಕ ನಾಗರಾಜ ಪೂಜದ ಮಾನಿಕ ನಾಗರಾಜ. ಯಕ್ಷ ತೆಲಿಕೆ.